ಗ್ರಾಮನೆ ಕಾಪರಕ್ಷಣೆ ಮತ್ತು ವರ್ತಿ ವಾಗನದ ಉಳ್ಳಾಲ್ ದಿನ್ನಿನ ವಾರಿಕೆ ಮಲ್ಪ ಒಂದು ಅಂಚನೆ ಗ್ರಾಮಡು ನೆರೆ ಒಂದು ವರ್ಪಣ ವಿಷ್ಣುಮೂರ್ತಿ ನಂದ ಮಲ್ಪ ಒಂದು ಕರೆಕ್ಟ್ ಅಧಿಕಾರದ ಬಲಾಬಲಿಕಿರುವಿರಿ ಒಂದು ಗ್ರಾಮಾಧಿಕಾರಡಿ ಉರಿವಿರಿഞ്ഞ ಸತ್ಯ ನಂದ ಮಲ್ಪ ಒಂದು ಕುಟುಂಬದ ಹಿರಿಯಾಕ್ಕಲ್ಲ ಧರ್ಮಣ ದುಂಬದಿ ಒಂದು ಆಲಾಡದ ಶಕ್ತಿನ ದುಂಬದಿ ಒಂದು ವರಿಕುಮಾರ್ ನಂದ ಮಲ್ಪ ಒಂದು ಸತ್ಯ ಪಂಜುರ್ಲಿನ ಸಿರಿಪಾದೂತರದ ಪ್ರಾರ್ಥನೆ ಸ್ವಾಮಿ ಪಂಜುರ್ಲೆ ದಾದರ ಮಿತ್ತಲೆ ಸೇರಿಲೋಕಳು ಈಶ್ವರ ದೇವರು ಬೋಂಟೆಗೆ ಬಿದರ್ನಂಚಿನ ಪೊತ್ತು ದೇವರು ಪಾರ್ವತಿ ಯಾಲ್ನಾ ಬರ್ಪೆ ಎಂದು ಬಂದಾಗ ಅವಳು ತುಯಿನ ಈ ಕೇನಡ ಅಂದು ಬಂತರಿಗೆ ಆ ಪೊತ್ತುಗಾನಾಗ ನಾವು ತುಯಿನ ಕೇನು ಜೀಂದು ಬಂದ ಇರುವೆರ್ಲ ಬೋಂಟೆಗೆ ಬಿದ್ದರ್ನಂಚಿನ ಪೊತ್ತುಗಳಿಗೆ ಅವಾಗ ಪಂಜಿದ ಕುರ್ಲಿನ ತೂದು ಅಮ್ಮ ಇಪ್ಪುನ ಲೋಕೋಗುದೇನು ಕೊನೆಯಿಂದ ಬಂದು ಹಠಕಟ್ಟು ನಂಚಿನ ಪೊತ್ತು ಅವೇನು ಪತಂದು ಹೋಗ್ತಿರಿಗೆ ಇಂಚ ಒಂಜಿ ದಿನ ಕುಂತರಾಗ ಕ್ಷೇತ್ರ ವೈದ್ರ ನಂದನ ಮನನು ಹಾಳು ಮಲ್ಪುಡಾಗ ದೇವರನ್ನ ಪೂಜೆಗೆ ಪೂಜ್ಯಂದಿನ ಕಾಪು ಅವಾಗ ದೇವೇರಡ ವರ್ಜಿ ಕೊಟ್ಟಿನ ಪೊತ್ತುಗಳಿಗೆ ಆ ಪಂಜಿನ ಕೇರ್ಬೇರಿ ಕೇರ್ತಿರ ಅನ್ನಗ ಐನು ಅಗಪ್ಪುನಂಚಿನ ಆ ದುಃಖವನ್ನು ತಡೆಯರ ತೀರಂದೆ ದೇವೇರಡ ಐಕ್ ಜೀವಕಲೆ ಕೊರಡು ಬಂದ ಪರಿಪರಿಯಾದ ಪ್ರಾರ್ಥನೆ ಮಲ್ಪಂತರ ಕಾಲಡು ಅವನ ಜೀವ ಮಲ್ತದು ಈ ತುಳುವನಾಡಿಗೆ ಜಪ್ಪಲ ಬಂದು ವರದಾನನು ಕೊರ್ಪೇರು ಪಾರ್ವತಿ ದೇವಿ 16 ವರ್ಷ ಆಯುಷ್ಯ ದೆಪ್ಪುನಲ್ಲ ಗೀಪುನಲ್ಲ ವರದಾನನು ಕೊರ್ಪೇರು ಆ ಪೊರ್ತು ಮುಡೈ ಜತ್ತೊಂದು ವರ್ಪನಂಚಿನ ಹೊರತು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಿಯ ಸನ್ನಿಧಾನ ಬಂದಾಗ ಅವಳು ಸುಬ್ರಹ್ಮಣ್ಯ ದೇವರಿಗೆ ಮಾಯದ ಭೇಟಿ ಕೊರದು ಘ್ರಾಮಣಿ ಪಂಪನ ಪುರಪ್ಪುನೇ ಪಡೆಯೊಂದು ಹೊಸಳಿಗಮ್ಮ ದೈವದ ಎಡಪಕ್ಕೋಡು ಮುಂದುದು ಪುರುಷರಾಯಗ ಮಾಯದ ಭೇಟಿ ಕೊರದು ಬತ್ತಿನ ಸತ್ಯ ಅಂಚಿತ್ತಿನ ಸತ್ಯ ಅಮ್ಮು ಬಳ್ಳಾಲ್ದಿನ ಬೆರಿಬತ್ತದು ಕುಡುಂಬ ಕ್ಷೇತ್ರ ಬದುದು ಉರಿ ಮಂಜುನಾಥೆ ಐವೇರು ಉಳ್ಳ ಅಕ್ಕಳು ಉರಿಯಣ್ಣಪ್ಪೆ ಪುತ್ರ ಪುದರ್ನ ಪಡೆಯುವುದು ಬತ್ತ ಅಲ್ತದ್ದು ನನತೋಜುನು ಪುಣ್ಯದ ಮಣ್ಣು ಧರ್ಮದ ಜಾಗೆ ಕಡೇಶ್ವಾಲಿ ನರಸಿಂಹದೇವರನ್ನ ಪಾದಪತ್ವ ಒರಿನವಲ್ತನ್ನು ಒಡಂಬಡಿಕೆ ಮಲ್ಪ ಆಯರ್ನ ಬಲಭಾಗದ ಬಂಟೆಯನ್ನು ಮಲ್ಪ ಅಲ್ತದ್ದು ತೋಜುನು ಅಜಿಲಮುಗಿಯದ ಪಲ್ಲಿ ಬತ್ತದು ತೀರ್ಥ ಮುಟ್ಟುಂದು ತೂನಗ ತೋಜಿದು ಬರ್ಪನು ಸಾರ್ಲಮುಗೇರ್ಲ ಪಟ್ಟ ಬನ್ನಾಗ ಸಾರ್ಲಮುಗೇರ್ಲ ಪಂಜುರ್ಲಿ ಬಂಟ ಅವರಿ ಕೂಡ ಮಂದಾಯನ ಅಂದು ಮಲ್ತೊಂದು ಬರ್ಪ ಅಲ್ತದ್ದು ನನ ಇಂಚಿನ ಅಂದು ಕೆನ್ನಗ ನನಯಾನು ವಲಸರಿ ಬೂಡು ಬಂದ ತೀರ್ಮಾನ ಮಲ್ಪ ನಾಡು ಬೈದನು ಕೆರ್ಪ ಪಂಜಿದ ಗುಜ್ಜಾರೆ ಮಲ್ಪ ಆಯನ ಮಿತ್ತು ಕೊಲ್ವ ವಲಸರಿ ಬೂಪನಂತಿನ ತೀರ್ಮಾನ ಮಲ್ತು ನೆರಂಕಿ ಬಲ್ಲಲ್ಲ ಬಾರಂಕಿ ಬಲ್ಲಲ್ಲ ಬೆರಿಬತ್ತದ ಮಂಗಲಿ ಮಾಡಿದ ಮಣ್ಣಡು ಅವಳು ಕಟ್ಟೇಶ್ವರನ ಚಿತ್ತ ತಿಲಿಪ್ಪ ಒಂದು ಅಕ್ಕೇರಿ ಪಾದೆ ನೆಲೆ ಯಾವುದು ಬತ್ತಿನ ಮಾಯಿ ಅಂಚ ನನಂಜಿನ ಅಂದು ಕೆನ್ನಗ ಬಡ್ಡಗಟ್ಟೆ ರಾಯರ ಚಾವಡ್ಡು ಬನ್ನಗ ರಾಯರ ಪಂಜುರ್ಲಿಂದ ಮಲ್ಪ ಸಜೀಪದ ಮಣ್ಣಡು ನಾಲ್ಕೈತಾಯನ ಒಡಂಬಡಿಕೆ ಮಲ್ಪ ಒಂದು ಅವಳು ಕುಂದಾಯ ಪಂಜುರ್ಲಿಂದ ಮಲ್ಪ ಕುದಿಗ್ರಾಮವು ಬನ್ನ ಕಣಪಡ್ತಾಯನ ಚಿತ್ತ ತಿಲಿಪ್ಪ ಒಂದು ಆಲೆತ್ತೂರ ಮಾಯಿ ಎಂದು ಮಲ್ಪ ಒಂದು ಅಲ್ಪ ನನ ತೋಜಿದ್ದು ಬರ್ಪುಣ ನನ ಇಂಚಿನ ಕಟ್ಲೆ ಎಂದು ಬನ್ನಗ ಕರ್ರ ನೂಂದಾಲ ಪಟ್ಟವನ್ನಾಗ ಮಿತ್ತ ಕರಿಯಡು ಅವಳು ಸೋಮ ಬಣ್ಣ ಹಾಕುಳ ಮಾಯಿ ಎಂದು ಮನ್ಪ ಒಂದರ್ಪ ತಿತ್ತ ಕರಿಯಡು ಕೊಟ್ಟ ಬಂಜೂರ್ಲಿಂದ ಮನ್ಪ ಒಂದರ ಬಂಟ ಕಂಪನ ನಾಟಾದ ಅವಳು ಕಾಟಲ್ ತಾಯಿ ಮಾಯಿ ಎಂದು ಮನ್ಪ ಒಂದರ್ಪಂತನ ಪುರಪ್ಪು ಕುಪ್ಪೆಟ್ಟು ಬರಿಕೆ ಬನ್ನಾಕು ಕುಪ್ಪೆಟ್ಟು ಬಂಜೂರ್ಲಿ ಪನ್ಪುನ ಪುರಪ್ಪು ರಾಜ ಸೇರಿಗಾರನ ಬೆರಿಬತ್ತೊಂದು ಬರ್ಪ ಕೆಂಪನ ಬಂಜೂರ್ಲಿ ಪನ್ಪುನ ಪುರಪ್ಪು ಅಲ್ತದ್ದು ಬಗ್ಗುಮುಂಡು ಬನ್ನಗ ಬಗ್ಗುಮೈದಿನ ಆರಾಧನೆ ಕರ್ತೊಂದು ಬಗ್ಗು ಬಂಜೂರ್ಲಿ ಎಂದು ಪನ್ಪುನ ಪುರಪ್ಪು ಇಂಚ ಹಲವಾರು ತಿಕ್ಕಡಿ ಕೆಲವಾರು ಗುಂಚು ನಿರ್ಮಾಣ ಮಲ್ಪ ಒಂದು ಹೆಗನ ಬಂಜೂರ್ಲಿ ಕುಪ್ಪೆಟ್ಟು ಬಂಜೂರ್ಲಿ ಬಾರಂಕಿ ಬಂಜೂರ್ಲಿ ಬಜೆ ಬಂಜೂರ್ಲಿ ಕದ್ರಿ ಬಂಜೂರ್ಲಿ ಹೆಬ್ರಿ ಪಂಜುರ್ಲಿ ಶಿವ ಪಂಜುರ್ಲಿ ನಾಗ ಪಂಜುರ್ಲಿ ಪನ್ಪುನ ಪುರಪ್ಪನ ಪಡೆಯುವುದತ್ತಿನ ಮಾಯಿ ಅಂಚಿತ್ತಿನ ಶಕ್ತಿ ಈ ಪುಣ್ಯ ಚಾವಡಿ ವಾರಾಣಿ ಮಾರಾಣಿ ಕಾಲಡು ಬತ್ತದ ಕಜೆಯ ಪಾರದು ಈ ಪಾಪದ ಸಂಸಾರ ಎಡತ್ತು ಬಲತ್ತು ಉಂಟಾದು ಅಕಲ್ಕೊರ್ನ ಸೇವೆ ನಿನ್ನ ಮಾಯ ಭಂಡಾರ ಒಲಕ್ಕೊಂದು ವೈಧಾನ್ಯಕ್ಕೆ ಗೋಚರ ಇನಿತಾತು ದಿನಮಾನಿಗೂ ನಿಕ್ಕ ಪಟ್ಟ ಪರಕೆದ ಉಣ್ಣಿಕೊಂಡೆ ಬೇರೆ ಕೊರಡು ಬಂದು ಸಂಸಾರ ಸೇರಿದ ಅಪೇಕ್ಷೆ ಮಂತಿನ ಕಾಲಪ್ಪ ಈ ಕಾಲಘಟ್ಟ ಈ ಪ್ರಥಮ ರೂಪಡು ಬತ್ತದ ಗಗ್ಗಾರ್ದಿಕ್ಕಿ ಗೊಬ್ಬ ಸಂಸಾರ ಯಾನಲ್ಲೇ ಒಂದು ಪುತ್ರ ಭಾಷಣವದಗಾದ ಗುರ್ದಾನು ಈ ಪೊರ್ತು ಏನು ಪಂಪಿ ಪಾರಿ ಹತ್ತು ನೇರಂಕಿ ಬೆಲ್ಲಾಲು ಪಾರಂಕಿ ಬೆಲ್ಲಾಲು ಪಂಪರ ಪಾರಿ ಮಲ್ತಲ್ಲ ತುಂಬ ಜಾಲಾಗುತ್ತದ ಭಾರಿ ಮಲ್ತಲ್ಲ ಇನ್ನು ಪೂರ್ವ ಹಿರಿಯ ಹಾಕಲ್ನ ಪಾರಿ ಮಲ್ತಲ್ಲ ಗ್ರಾಮದೇವರನ್ನ ಬಲಾಬಲಿಕೆ ಮಲ್ಪಲ್ಲ ನಾಗದೇವರನ್ನ ಸಾರಥ್ಯ ಮಲ್ಪವಲ್ಲ ಅಭಿರಣ್ಯಮಾರು ಸತ್ಯಗೂ ಮಾಯದ ಭೇಟಿ ಕೊರಲ್ಲ ಅವೇ ರೀತಿ ಅಧಿಕಾರದ ಸರ್ವಶಕ್ತಿಲಿಗೆ ಮಾಯದ ಭೇಟಿ ಕೊರದು ಈ ಪೊರ್ತು ಆಕಾಶ ಕಾಂತಿರದ ಇವ ಆಕಾಶ ಬಿಡ್ಲ ಭೂಮಿಗಲ್ಲ ಭೂಮಿ ಬಿಡ್ಲ ಶತಪಾತ ಬಿಡ್ಲ ದೀಸುತ್ತಿಗೆ ನಂದಾದೀಪ ಪತಿಮೂರ ಎಲ್ಪ ಪ್ರಾಯದ ದೈವ
ಸವಾರಿ ಹೋಗ್ಕೊಂತಾನೆ ಕಾಲ ಆ ಕಾಲಡು ಕೂಡ ಇಕ್ಕಿಟ್ಟು ಮುಗಿದು ಅಕ್ಲಿನ ಬಂಟೆ ಯಾನ ಹುಡುಗನ ಅಪೇಕ್ಷೆ ಅಂತದ್ದು ಬರ್ಕೊಂತಾನೆ ಕಾಲಘಟ್ಟ ಆ ಕಾಲಘಟ್ಟ ಕಾಂಪುರ ಬೈಲ್ದ ಮನ್ನಡು ಅಕ್ಲಿಗೆ ಮೃಗಬೇಟೆ ಮಲ್ಪ ಅದು ಅಕ್ಲಿಗೆ ಕಾಂಪುರ ಬೈಲ್ದ ಮನ್ನಡು ಮನಸ್ಸು ಮಲ್ಪ ಅಂತನ ಶಕ್ತಿ ಗಂಡಗನಕ್ಲಿಗೆ ತೃಪ್ತಿ ಮಲ್ಪ ಅದು ನನ ಇಂಚಿನ ಅಂದಕ್ಕೆ ಎನ್ನಾಗ ಉಳ್ಳಾಲ್ದಿನ ಚಿತ್ತ ತಿರುಪ ಒಂದು ಅಧಿಕಾರಡು ಇರುವೇರು ಚಿತ್ತಲಿನ ಬಂಟೆಯಿಂದ ಮಲ್ಪ ಒಂದು ಬತ್ತಿನ ಶಕ್ತಿ ಅಂಚಿನ ಶಕ್ತಿ ಹಲವಾರು ತಿಕ್ಕಡು ಕೆಲವಾರು ಪುಂಚ ನಿರ್ಮಾಣ ಮಲ್ಪ ಒಂದು ಬತ್ತ ಇಂದಾತು ದಿನ ಮಾನಿಗೂ ಈ ಪುಣ್ಯ ಚಾವಾಡು ನಿಕ್ಕೊಂಜಿಕೊಂಡು ಬೇರ್ಕೊಂಡು ಬಂದು ಸಂಸಾರ ಸೇರಿದ ಅಪೇಕ್ಷೆ ಮಲ್ತೆ ಆ ಪ್ರಕಾರವಾದ ಪ್ರಥಮ ರೂಪಗಳು ಬತ್ತ ಗಗ್ಗಾರ ತಿಕ್ಕಿದ ಬರ್ತದೆ ಯಾರೆಲ್ಲೇ ಬರ್ತಾರೆ ಭಾಷೆನ ಸಂಸಾರ ಕೊಡ್ಲಕ್ಕ ಕಡ್ಡನ್ನೇ ರೂಪಗಳು ಬತ್ತ ಅಗ್ಗೆಚ್ಚಿದ ಅವರ ಒಂದು ಅವನು ಅಗ್ನಿ ಅವತಾರ ಕೈಕೊಡಲು ಬತ್ತ ಐತೆ ರುಂಡದ ಮಿತ್ತ ರುಂಡಗೇರಿದು ತರೆ ಪುಟದಿದ್ದು ಅನಿತೆ ಐತಾದು ಬಳ್ಳಿಡೆ ಬಳ್ಪು ಬಂಗಾಡೆ ಶೃಂಗಾರಾದು ಕೂಟೆ ಅಲಂಕಾರಾದು ಅಂಗಾಂಗಗೂ ಬಳ್ಳಿ ಬಂಗಾರನ ಧಾರಣೆ ಮಲ್ಪ ಒಂದು ಪಟ್ಟಬೀತಾಂಬರಣ ಕೊಟ್ಟದು ಪಾರ್ದಿನ ಚಿತ್ತೆ ಕೊಡಿತು ರಾಜಸ್ಥಾನ ಬಿಡ್ತು ಧರ್ಮಸ್ಥಾನ ಬಿಡ್ದು ನ್ಯಾಯಸ್ಥಾನದ ಗದ್ದಿಗೆಯದ್ದು ಕುಂತಿನ ಪುರ್ತುಗಳಿಗೆ ಈ ಪುರ್ತುಗಳಿಗೆ ಯೌವನ ಬಾಲ್ಯ ಮುಪ್ಪು ಬಲ್ಪತ್ರ ಮೂಜು ರೂಪ ಈ ರೂಪಡು ಸಂಸಾರದ ಧೈರ್ಯದ ವಾಕ್ಯ ಕೊಟ್ಟನಂತರ ಪುರ್ತುಗಳಿಗೆ ಇಂಚ ಅಂದ ಪಂದಾಗ ನನ್ನ ಇಂಚ ನನ್ನ ದುಂಬಾಗ ಇಂಚ ನನ್ನಾರ್ದು ಮಿತ್ತಿಗೆ ಇಂಚ ಅಂದ ಪಂಪಿನ ತೀರ್ಮಾನ ಕೊಟ್ಟಂಚಿನ ಪೊರ್ತು ಈ ಪುರ್ತುಗಳಿಗೆ ಯಾನ ಪಂಪಿನ ಪಾರಿಯತ್ತು ಎನ್ನ ಪೂರ್ವ ಹಿರಿಯಾಕುಮಲ್ಪತ್ರ ಪಾರಿಕೇನಲ್ಲ 4 ವರ್ಣ 15 ಬಂಗಾರದ ಪಾರಿವಲ್ ತಂದು ಕಟ್ಟಿ ಇಸಮಕ್ಳೆಚ್ಚಿನಾವಲ್ಲ ಅಂದ
ಸಂಸಾರ ಮಧ್ಯಸ್ಥರ ನಂಬಿ ನಕ್ಷತ್ರ ಕುಲಕೋಟಿ ಕುಟುಂಬ ಸಮಸ್ತ ಸರ್ವೇ ಇಲ್ಲ ಅಂದ್ರೆ ನಾರಾಯಣ ಕಟೇಕ್ಷ ಮಲ್ಲ ಮಾಶೀಶು ತುಂಬುದ ಮನ್ನದ ಬೋಗೊಡ್ಡು ಮಿತ್ತು ಮೇಗಿ ಲೋಕ ತೀರ್ತು ಭೂಮಂಡಲ ತುಳುವನಾಡು ಪರಶುರಾಮ ಸಿಟ್ಟಿದೆ ನಿತ್ಯ ಕಟಲೆ ಭೂತಾರಾಧನೆ ನಿತ್ಯ ಕಟಲೆ ನಾಗಾರಾಧನೆ ನಿತ್ಯ ಕಟಲೆ ದೇವಬಲಿ ನಡಪು ನಂಚಿತ್ನ ಈ ಪುಣ್ಯತ್ತು ನಂಚಿತ್ನ ಭೂಮಿಗೆ ಜತ್ಕೊಂಡೆ ಧರ್ಮತ್ತು ನಂಚಿತ್ತಿನ ಮಾನವರನ್ನ ಕೈಟ್ ಅಲ್ಪ ಎಂಕಲ ಸಾನ ಮುಂಡಿಗೆ ಕಟ್ಟ ಒಂದು ಪುಣ್ಯತ್ತು ನಂಚಿತ್ರ ಮನುಷ್ಯ ಮಾತ್ಮೇರನ್ನ ಕೈಟ್ ಕಾಲಾದ ಕಟ್ಟೆ ವರ್ಷಾದ ಮೆಚ್ಚಿ ವರ್ಷ ಬದಲಾರು ತಿಂಗಳು ಸಂಕ್ರಮಣ ನಿತ್ಯದ ಪೂರ್ಣೀರ್ನ ಕರಿಪ ಒಂದು ಬೈದು ನಂಚಿತ್ರ ಎನ್ನ ಮಾತ್ಮೆದ ಗುಣ ಈ ಪುಣ್ಯತ್ತು ನಂಚಿತ್ರ ಮಣ್ಣಿಗೆ ಬರ್ಪು ನಂಚಿತ್ರ ಸಮಯ ಸಂದರ್ಭ ಯೋಚನೆ ಮಲ್ಪು ನಂಚಿತ್ರ ಬರ್ಪುಡು ಒರ್ತಿ ಉಳ್ಳಾಲ್ದಿನ ಮಾತ್ಮೇಲೆ ತಿಳಿಪ ಒಂದು ವಿಷ್ಣುಮೂರ್ತಿ ದೇವರನ್ನ ಆಧಾರಣ ಬತ್ತೊಂದು ಪೆಂಜಮಾರ ದೈವದ ಮನಸ್ಸಿನ ಅಂದು ಮಲ್ಪ ಒಂದು ಒರಿ ಉಳ್ಳ ಧರ್ಮಾದೈವನ ಮನಸ್ಸಿನ ಅಯ್ಯರು ಚಿತ್ತೋಲ್ನ ಮನಸ್ಸಿನ ಅಂದು ಮಲ್ಪ ಒಂದು ಎನ್ನ ಪಾಪದ ಕುಲಕೋಟಿ ಕುಟುಂಬದ ಅದೇಕಿದ ನಾಗಬೆಮ್ಮೆರ್ನ ಪಂತೋನು ಬತ್ತೊಂದು ಪೂರ ಹಿರಿಯರ್ನ ಕಲ್ನ ಧರ್ಮದ ಗುಣನು ಬತ್ತೊಂದು ಯಾವ ಕಾಲೋಡು ಬತ್ತದ ಗಜತೂದು ನಿಜಾತನ ಊರ್ಧನೆ ಮುಂದುಷ್ಟ ಅರಲ್ದನೆಯನ್ನ ಮಾಶೇಷನ ಧರ್ಮ ಬನ್ಪುನ ಚಿತ್ರ ಕಲಿಯುಗ ಮಾತ್ಮೆಗೆ ಗೋಚಾರ ತಿಕ್ಕಂದೆ ಹೋಡುತ್ತನಾನಲ್ಲ ಬತ್ತಿನ ದೈವನು ಇತ್ತಿನ ರೊತ್ತಟ್ಟು ನಮ್ಮೊಂದು ಬರಡು ಬನ್ಪುನ ಚಿತ್ರ ಎನ್ನ ಪಾಪದ ಪೊನ್ನ ಕರ್ತವ್ಯದಿ ಮಲ್ತೊಂದು ಬೈದು ನನ್ನ ಚಿತ್ರ ಆ ಕಾಲದ ಗೊಂತು ಅವಗಣ ಮತ್ತು ಬಂಜೂರ್ಲಿ ಬನ್ಪುನ ಚಿತ್ರ ತೀರ್ಮಾನದ ಪ್ರಕಾರವಾದ ಈ ಮಣ್ಣಿಗೆ ಬತ್ತದು ಬುಕ್ಕೊಂಡೆ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಕೊಂಗನಾರ್ದ ಸತ್ಯದ ಆಧಾರಣ ಬತ್ತೊಂದು ಅವೇ ಪ್ರಕಾರವಾದ ಒಂಜಿ ಮೋನೆಗೆ ರಡ್ಡು ದೃಷ್ಟಿ ಒಂಜಿ ಶರೀರಗೂ ರಡ್ಡು ರೆಟ್ಟೆ ಒಂಜಿ ನಾಣ್ಯಗೂ ರಡ್ಡು ಮುಖ ಬನ್ಪುನ ಚಿತ್ರ ತೀರ್ಮಾನ ಸತ್ಯ ಕಲ್ಲುಟ್ಟಿ ಬಂಜೂರ್ಲಿ ಬನ್ಪುನ ಚಿತ್ರ ನಲ್ವೇರು ಸತ್ಯಲಿಂಗಳು ಏಕತ್ರೇ ರಾವಂದು ಈ ಪಂಚಾವರಣದ ಮನ್ನಡೆ ಪಂಚಾಶಕ್ತಿಲು ಮಾಯಾಮಾಯ ಒಪ್ಪತ್ತಪ್ಪ ಒಂದು ಈ ಪುಣ್ಯತ್ತು ನಕ್ಷತ್ರ ಮಣ್ಣಿಗೆ ಬತ್ತದು ಸಂಸಾರಗೂ ತಾನುಲ್ಲೇ ಬಂತು ನಕ್ಷತ್ರ ಎದೆ ತಟ್ಟದು ಕೊರ್ ನಕ್ಷತ್ರ ಭಾಷೆದ ಗುಣ ದಾದನ ಪುಂಚೊಡಿತ್ತು ನಕ್ಷತ್ರ ಮರಿಕಲೇನೆ ಬಿದೈಲೆ ಪೂಡು ಬಂತು ನಕ್ಷತ್ರ ಅಪೇಕ್ಷೆ ನಿಖಿತ ಮಲ್ತೋಡಿ ಆ ಅಪೇಕ್ಷದ ಪ್ರಕಾರವಾದ ಚರತ್ತು ನಕ್ಷತ್ರ ಮಣ್ಣಿನ ಸ್ಥಿರಸ್ಥಾನಗೂ ಕೊಂದತ್ತು ಉಂಟಾಡು ಬಂತು ನಕ್ಷತ್ರ ಆಣತ ಹಿಡಿದು ಬತ್ತನ ಹೊನ್ನ ಮುತ್ತೇಸನಂತ ಸಾರಥಿ ಮಲ್ಲಾಕಲಿ ಹಿಡಿದು ಬತ್ತನ ಏಲಿತ್ತಿ ಬಡವಿರು ಪತ್ತಪ್ಪನ ಜೋಕುಲು ಉಂಡು ತಿಂದನ ಮಾತ್ರ ಎಂಕಲ ಒರಿನ ದೈವ ದೇವರನ್ನ ಬಂತು ನಕ್ಷತ್ರ ಚಿಂತನೆಯನ್ನು ಮಲ್ತೊಂದು ರುಯ್ಯಾತಾರ ಪಾರ್ಟಿಗಳ ಧರ್ಮ ಚಾವಡಿನೇ ನಿರ್ಮಾಣ ಮಲ್ಪ ಒಂದು ಅವೇ ಪ್ರಕಾರವಾದ ನೂತತ್ವನು ತೀರ್ಮಾನದ ಪ್ರಕಾರವಾದ ಕುಲ್ಲಾಡು ಬಂತು ನಕ್ಷತ್ರ ಲೆಕ್ಕಾಚಾರದ ಮಲ್ಪ ಒಂದು ಈ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಜಿಂಕಲ ನೂತನ ನಕ್ಷತ್ರ ಗರ್ಭಗುಡಿನ ಕಟ್ಟವನ್ನು ಬತ್ತಲೆ ಕಾರಣ ಅವೇ ಪ್ರಕಾರವಾದ ವಾಸ್ತುವಾಮ ವಾಸ್ತು ಬಲಿನೇ ನಿರ್ಮಾಣ ಮಲ್ಪವನ್ನು ಕೊಡದ ಇಂತಾತಿದ್ರೂ ಜಿಂಕಲಲ್ಲಿ ಪ್ರತಿಷ್ಠೆ ಮಲ್ಪವನ್ನು ಬತ್ತಲೆ ಕಾಣು ಮಾಯೋಡ್ದು ಇಂಕುಲು ಕುಲ್ಲೊಂಬತ್ತಲೆ ಕಾಣು ಪೊರ್ತು ಸಂದರ್ಭದ ಪ್ರಕಾರವಾದ ಇಂಕುಲು ಖಾಲಿ ಪ್ರತಿಷ್ಠೆನೆ ಮಲ್ಪುನೆತ್ತು ಸತ್ಯలను పొర్లుతూ ఓడు ಬಂತು ನಕ್ಷತ್ರ ಅಪೇಕ್ಷೆ ನಿಗುಲು ಮಲ್ತೋಡಿ ಆ ಅಪೇಕ್ಷದ ಪ್ರಕಾರವಾದ ಪ್ರಥಮದ ಸೇವೆ ಪೊಂಗನಾಡ್ದ ಸತ್ಯದ ಸೇವೆ ಚಾವರ್ದ ಬಾಮುಡು ಮಾತೆಲ್ಲ ಕೂಡ ಜ್ಞಾನತರಿಂದ ಬತ್ತನ ಬೊನ್ನ ಮುತ್ತೇಸರಂತ ಕೂಡೊಂದು ಪ್ರಾರ್ಥನೆ ಮಲ್ತೊಂದು 10 ಬಾಲ್ ಭಂಡಾರ ತರೆಕ್ಕೆ ತರೆಪುದೆ ಬೆರಿಕೆ ಬೆರಿಪುದೆ ಕೈಕ್ಕೆ ಕೈಪುದೆ ಸಾವಿರಾರು ರೂಪಾಯಿದ ಕಂಚಿ ಕಡು ಮುಟ್ಟುನಿ ಪಕ್ಕ ಒಂದು ಅಮೂರ್ತ ಗಲ್ಗೆಡು ಚಾವಡಿಗೂ ಬೆರಿನ ಪಾಡೋನು ಬತ್ತಲೆ ಕಾಣು ಪಾಡಿಕೊಂತಾಲುಗು ಬಂಜಿ ಪಾಡ್ದು ಬೊಗ್ಗಿಲೆ ಕಾಣು ಪ್ರಥಮದ ಸೇವೆ ಕೊಂಗನಾಡ್ದ ಸತ್ಯ ದೇವತೆಗೆ ಬಂಪು ನಕ್ಷತ್ರ ತೀರ್ಮಾನ ಹಾಲು ಮಾಯಿಡ್ದು ಹೊಲಕ್ಕೊಂದು ತಾನುಲ್ಲ ಬಂಪು ನಕ್ಷತ್ರ ಎದೆ ತಪ್ಪುದೆ ಭಾಷೆ ಗೊರಿಯರು ಇರುವಾರುಡು ಸತ್ಯ ಕಲ್ಲುಟ್ಟಿ ಬಂದಿಲ್ಲ ಅಕಲ ಸೇವೆಯನ್ನ ತಾನುಲ್ಲ ಬಂಪು ನಕ್ಷತ್ರ ಬಲು ಭಾಷೆನ ಕೊರಿಯರು ಸರ್ವನ್ಯಾಯನ್ನ ಸಸೂತ್ರ ಮಲ್ಪವನ್ನು ಬರ್ತೀರಿ ಮದಿಮಲ್ಲ ಕಂತನ ಸಂಸಾರನು ಬೆದಿಮೆದ ಲೆಕ್ಕ ತಾಂಗೊಂದು ಬರ್ಪೆ ಬಂಪು ನಕ್ಷತ್ರ ಭಾಷೆನ ಕೊರಿಯರು ಆ ಪೊರ್ತುಡು ಸಂಸಾರದ ಮುದುಗು ಕೊರಿ ನಕ್ಷತ್ರ ಒಂಜಿಕೊಂಡೆ ಪೇರ್ಲ ಒಂಜಿಗಿಂಡೆ ನೀರನ್ನ ಅತಿ ಸಂತೋಷ ಮಲ್ತದೆ ಸ್ವೀಕಾರ ಮಲ್ತೊಂಬತ್ತಲೆ ಕಾಣು ಅವೇ ಪ್ರಕಾರವಾದ ಅಕುಲ್ನೇ ಮುಡಿದು ಇದೆ ಬಿಡೊಂದು ಬತ್ತಲೆ ಕಾಣು ಮಧ್ಯಸ್ಥರ ನಂಬಿ ಸಂಸಾರ ಎನ್ನ ತೌಡುಕದ ಸಂಸಾರ ಕುಲಕೋಟಿ ಕುಟುಂಬ ಸಮಸ್ತ ಸರ್ವೆಲ್ಲಂದು ಆನ ತರೆದ ಬತ್ತನ ಬೊನ್ನ ಮುತ್ತೇಸರಂತ ಸಾರಥಿ ಮಲ್ಲಾಕಲಿಂದ ಬತ್ತನ ಏಲಿತ್ತಿ ಬಡವೆರೆ ಪತ್ತಪ್ಪನೆ ಜೋಕುಲು ಸಮಸ್ತ ಸರ್ವೆಲ್ಲಂದು ಪುಣ್ಯತ್ತು ನಕ್ಷತ್ರ ಎನ್ನ ಸಂಸಾರದ ಕುಲು ಭಾಗ್ಯತ್ತು ನಕ್ಷತ್ರ ಯಾನ ದೈವಾದಿನ ಈ ಪೊರ್ತು ಕಡೆ ತುಂಡುಗು ಪುಗೆಲು ಕೊರಿ ನಕ್ಷತ್ರ ಸತ್ಯ ಬಂಪು ನಕ್ಷತ್ರ ಲೆಕ್ಕಾಚಾರ ಸರ್ವ ಆಯಲ ಸರ್ವ ನ್ಯಾಯಲ ಸತ್ಯ ಪಂಜುರ್ಲಿಗೆ ಬಂಪು ನಕ್ಷತ್ರ ತೀರ್ಮಾನವನ್ನು ಮಲ್ಪವುದು ಕಡೆ ಓಕುಲಿಗೆ ಮಾಯೆಯನ್ನು ಜತ್ತದ ಬಿದಡೆ ನಕ್ಷತ್ರ ಗಲಿಗೆ ಮೂರ್ತ ಒಂಜಿ ವಿದತ್ತ ಮಾಯವನ್ನು ಮುತ್ತರುಡು ಲೆಪ್ಪು ನಕ್ಷತ್ರ ಬೇಲ್ಯ ಮೂರ್ತದ ಗಲಿಗೆ ಮಧ್ಯಸ್ಥರ
ஒரு ವಾರ ಗಗ್ಗಾಡ್ದು ಹೆಚ್ಚಿಡು ಬತ್ತುಂಡೆ ಬಾಲ್ಯ ಪ್ರಾಯ ಎನ್ನ ಗಗ್ಗಾಡ್ದು ಹೆಚ್ಚಿಡು ಬರ್ತದೆ ಕೈತ ಪಗರು ಭಾಷೆ ಕಣ್ಣ ಸೊನ್ನೆ ಅಗ್ಗಿದ ಆವರನು ಗೋಂದು ಬತ್ತೆ ಆಬಿಡ್ತದೆ ನಿಖಲೆಗೆ ಎದೆ ತಟ್ಟದ ಭಾಷೆ ಕೊರಿಯ ಈರು ಉಪ್ಪ ಬಿಡ್ಪೆ ಕುಡುಂಜು ರೂಪುಡು ಬರ್ಪೆ ಬಂದ್ಬಿಟ್ಟು ನಕ್ಷತ್ರ ಕಂಡಿನಾಲ ದೊಂಡೆಡಾವಡಂಡ ಬಡಕಾಯಿ ರಾಜ್ಯದ ಕಟ್ಟು ತೆನ್ಕಾಯಿ ರಾಜ್ಯದ ಹುಟ್ಟು ಭೂತಾಲ ಪಾಂಡ್ಯ ಮಲ್ತೊಂದು ಬೈದು ನಕ್ಷತ್ರ 14 ಕಟ್ಲೆ ಎಣ್ಣೆ ಬೂಲಿ ಹೊಡೆದು ಬತ್ತನ ಪಿರಿ ಬೂಲಿಯ ಮುಟ್ಟ ಬಂತು ನಕ್ಷತ್ರ ಲೆಕ್ಕಾಚಾರ ಪತಿಮಾನಿಚ್ಚಿಡ್ಡೆ ತತ್ತು ಬೋಣಂದಿತ್ತು ನಾನಲ್ಲ ಮುತ್ತಾರಡು ಮುಪ್ಪು ಬಂತು ನಕ್ಷತ್ರ ಎನ್ನ ಮಾತ್ಮೆದ ಕಲೆ ಅದೇ ಮನುಷ್ಯ ಮಾತ್ಮೆರಿಗಿಂತ ಬಾಲ್ಯ ಯೌವನ ಮುಪ್ಪು ಬಂತು ನಕ್ಷತ್ರ ಮೂಜಿ ವಿಧಾನ ಅಂದ ಅವೇ ಪ್ರಕಾರವಾದ ಎಂಕಲೆಗೆ ದೈವಲೆಗಿಲ ಬಾಲ್ಯ ಯೌವನ ಮುಪ್ಪು ಬಂತು ನಕ್ಷತ್ರ ಮೂಜಿ ವಿಧಾನ ஒரு வார ಗಗ್ಗಾಡ್ದು ಹೆಚ್ಚಿಡು ಬಾಲ್ಯ ಪ್ರಾಯ ಬತ್ತೊಂಡೆ ಇರುವಾರ ಪತಿಮಾನೆಚ್ಚಿಡು ನಡುವು ಯೌವನ ಪ್ರಾಯ ಮುತ್ತಾರಡು ಮುಪ್ಪು ಬಂಪು ನಕ್ಷತ್ರ ಆನಿ ಕುಟುದು ಐತ ತಿರಿ ಕುಟುದು ಸಿಂಗಾರ ಅಂಗಾಂಗೋಗಿ ಚಿನ್ನಾಭರಣ ಧಾರಣೆ ಮಲ್ತೊಂದು ಮುಂದೊಡ್ದು ಮಿತ್ತಿಯನ್ನ ವಜ್ರಕಾಯದ ರುಂಡೋನು ಏರೊಂದು ನಾಶದ ಅಂತಿನ ಎನ್ನ ಐದೊಂದು ಪತ್ತೊಂದು ಪೊರ್ತು ಸಂದರ್ಭದ ಪ್ರಕಾರವಾದ ಈ ಪೊರ್ತು ಸಂದರ್ಭಡು ಮಾಯೆಯಾನು ಉಂಡವನ್ನು ಬತ್ತ ನಕ್ಷತ್ರ ಬೇಲ್ಯ ಮುರ್ತದ ಗಡಿಗೆ ಮಧ್ಯಸ್ಥರ ಎಂಚ ವಿಷನ ಅಮೃತನ ಪಾಪನ ಪುಣ್ಯನ ಮಿತ್ತುಗೊಲ್ಪ ತೀರ್ಥದಂಟದು ಬೋವ ಪೂರಾದು ಬೋವ ಪೂರಾದು ಬೋವ ಈ ಮಣ್ಣುಗೊಂದು ಅಪಕೀರ್ತಿ ಜನದೈವಾದಿನ ಗೊಂದು ಸಾದಿಯಾದ ಬೋವ ಬಂಪು ನಕ್ಷತ್ರ 2 ತಾರದ ಗಣಿತಾಧಾರನು ಮಾದಿತ್ತು ಕೊರುಳಿಯ ಬಂಪು ನಕ್ಷತ್ರ ವಿಚಾರನು ಕೇಳಿದೆ ಓ ವಿಷನ ಅಮೃತನ ವಿಷನ ದೋಷನ ವಾರ್ತನ ಪುಣ್ಯನ ವರ್ತನ ದರ್ಶನ ಒಂದು ವೇಳೆ ಇವುಂಟಾಯಿತ ಗ್ರಾಮೀಣ ರಾಜ್ಯಭಾರ ನಾಗರಿಕಲ್ಲ ಅದೇ ರೀತಿ ವಿಷ್ಣುಗೋಪುರ ದೇವರು ಹೊಂದವಲ್ಪಲ್ಲ ಆ ಪ್ರಕಾರವಾದ ನಾಗಬಲ್ಲೆ ಹೊಂದವಲ್ಪಲ್ಲ ಇನ್ನು ಪಾರಿವಾರ ಶಕ್ತಿ ಹೊಂದವಲ್ಪಾವಲ್ಲ ಆಲಾಳ ಶಕ್ತಿ ಹೊಂದವಲ್ಪಾವಲ್ಲ ಅಂಕನೆ ಯಾನು ಗರಿಬಾಗದತ್ತಿ ಚಾವಾಡ್ ಎನ್ನ ಹಿರಿಯಾಕಲಾರಾಧನ ಅಂತಂದ್ರೆ ಒಟ್ಟು ಮಹಾದೇವಿ ವರಿ ವೈದ್ಯನಾಥಿ ಜುಮಾದು ಗಂಟೆ ಅಂಜನೆ ಅಧಿಕಾರದ ಅನ್ನಪ್ಪಂಜಲ್ಲಿ ಬಂದದ್ದು ಅಂಜನೆ ಈಗ ಮುರಳಿ ಮುಟ್ಟನ ತರೆವರಿತದೆ ಕಾತಿನಂಚಿನ ಹೊರಿಗುಪ್ಪೆಟ್ಟದ ಸತ್ಯವಂತನ ಕರ್ಮದಂತೆ ಒಂದು ಕುಂಡ ವಿರತ ಭಾಷೆ ಎರಡಕ್ಕೆ ಒಂದು ಅಂಬುತ ನೀಮನ್ನ ಐದಾಗಲ ಹತ್ತಿರ ಸೇರಲ್ಲ ಅಂದ್ರಾರ್ಥ ಮಧ್ಯಸ್ಥರ ಎನ್ನ ತೌಡುಕುದ ಸಂಸಾರ ಸಮಸ್ತ ಸರ್ವೆ ಇಲ್ಲಂದು ಒರಿಯತ್ತು ಬಂಪು ನಕ್ಷತ್ರ ಆಗಮನತ್ತು ಸರ್ವರನ್ನ ಸತ್ಯ ಪಂಜುರ್ಲಿ ಎತ್ತುಕೊಂಡಾಡು ನಕ್ಷತ್ರಗಳಿಗೆ ಮಧ್ಯಸ್ಥರ ಉಂಡಾಯಿನ ದೈವಗೂ ಕೊಂಡಾಟದ ಮದಿಪು ಸ್ವಾಮಿ ಸತ್ಯ ಪಂಜುರ್ಲಿ ಆನೆಗೆ ಅಂಕುಶದ ಬಲಗೆ ಕುದುರೆಗೆ ಕಡಿವಾಣದ ಬಲಗೆ ದೈವಲಿಗೆ ಮದಿಪುದ ಬಲ ಬಂತು ನಕ್ಷತ್ರ ದೇವರಿಗೊಂಜಿ ತಂತ್ರಿ ಅರಸುಗೊಂಜಿ ಮಂತ್ರಿ ಗುತ್ತುಗೊಂಜಿ ಬಂಟಿ ಎಂದು ಪವಿತ್ರವಾದ ನಕ್ಷತ್ರ ಸೊತ್ತು ತ್ರಿಮೂರ್ತಿಲಿಗೆ ಸರಿಸಮಾನವ ನಕ್ಷತ್ರ ಚಿತ್ತ ಅದೇ 4 ವೇದ ಆಜಿಶಾಸ್ತ್ರ 18 ಪುರಾಣನೆ ಪಾರಾಯಣ ಮಲ್ಪು ನಕ್ಷತ್ರ ನೂಲು ಪಾಲೆ ಬ್ರಹ್ಮಕುಲನೆ ಬತ್ತೊಂದು ಚರತ್ ನಕ್ಷತ್ರ ಮಣ್ಣನೆ ಸ್ಥಿರಸ್ಥಾನಕ್ಕೆ ಕೊಂದತ್ತದೆ ಬಾಲಾಲ ಹಿಡಿತ ನಕ್ಷತ್ರ ಸರ್ವಶಕ್ತಿನ ಸ್ಥಿರಸ್ಥಾನಕ್ಕೆ ಕೊಂದತ್ತದೆ ಚಾಬರ್ದ ಬಾಮಡು ಪ್ರತಿಷ್ಠೆ ಮಲ್ಪ ಒಂದು ಒತ್ತಲೆಗ ಈ ಪೊರ್ತು ಸಂತೋಷದ ಸಮಾರಂಭದ ಪೊರ್ತು ವೈಭೋಗದ ಸೇವೆ ಪಾಪದ ಕುಲಕೋಟಿ ಕುಟುಂಬದ ತನುಮತಡು ಪತ್ತೆ ಸಲು ಭೂಪತ್ತೊಂಡರು ಪತ್ತೆ ಮದಿಪೊಂಡರು ನಿಖಿಲ ಮದಿಪುನಿ ಉಲ್ಲಂಘನೆ ಮಲ್ಪಂದೆ ಮಾಯಾ ಪ್ರಬಾಲ ಒಂದು ಭಕ್ತ ಯೋಗತ್ತು ನಕ್ಷತ್ರ ಸಂಸಾರ ಮುಗುಲು ಭಾಗ್ಯತ್ತು ನಕ್ಷತ್ರ ದೈವ ಎಂಗುಲು ಕಾಸಿತ್ತ ನಕಲಿಗೆ ಕಾಶಿ ಯಾತ್ರೆ ಮಲ್ಪನ ಯೋಗ ಪೂಜೆ ಬಜಿ ಬಡವೆಲ ಕಾಶಿ ಯಾತ್ರೆ ಮಲ್ತ ಬರ್ಬಿರ ಭಾಗ್ಯಲ ಯೋಗಲ ಕೂರ್ದು ಬತ್ತನಂದಿತ್ತನ ಮಾತ್ರ ಎನ್ನ ತೌಡುಕುದ ಪಾಪದ ಕುಲಕೋಟಿ ಕುಟುಂಬ ಇಳಿತಾತಿನಕು ಆನತರೆಗಿದ ಬತ್ತನ ಬಣ್ಣ ಮುತ್ತೇಸರ ಮುಟ ಎನ್ನ ಪೊರ್ಲುನು ಮೊಕಲು ತೂದು ಮೊಕಲ ಪೊರ್ಲುನು ಮಾಯೆಯಾಣ ತೂದು ಎನ್ನ ಪೊರ್ಲುನು ಮೊಕಲು ತೂದು ಕಣ್ಣದ ಪಾಪನೆ ಕಲೆ ಒಂದು ಬತ್ತಲೆ ಕಾಣು ಅದೇ ಈ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಸ್ವಾಮಿ ಪಂಜುರ್ಲಿ ಎಂಕೆಲ್ಲಕಂತರ ಮನುಷ್ಯ ಮಾತ್ಮರದ ವಿಷಾಮೂರ್ತ ದಶಾದೋಷ ಪಾಪ ಪುಣ್ಯದ ವಿಚಾರನು ಕೇಳೊಂದಿಲ್ಲ ಎಂಕೆಲೆಗೆ ಬಂಜಡಿ ಜನನ ಬೆರಿಟ್ಟು ಮರಣ ಒಪ್ಪು ಪುಳಿ ಬಲಾರ ಮಲ್ಪು ನಕ್ಷತ್ರ ಮನುಷ್ಯ ಮಾತ್ಮೇರು ಮಣ್ಣದ ಬುರುಡೆ ಮರಣಾಜೀವಿಲು ಬಂಪು ನಕ್ಷತ್ರ ನಿಖಲ ಭಕ್ತಿದ ಮದಿ ಅಪಗಂಡ ಸಂಸಾರದ ಭಕ್ತಿದ ಅಂಚಿತ್ತು ಒಂದು ಈರ್ನ ಮನೆದೇವರನ ಚಿತ್ತ ಅವೇ ಪ್ರಕಾರವಾದ ಒರಿ ವೈದ್ಯನಾಥೆ ಜುಮಾದಿ ಬಂಟಿ ಸತ್ಯಕುಪ್ಪೆಡ್ದ ಕಲೆ ಮಾತ್ಮೆದ ಕಲೆ ಅದೇ ಈ ಪೊರ್ತು ಈರ್ನ ಗುರು ಹಿರಿಯರು ಕುರಿ ನಕ್ಷತ್ರ ಉಪದೇಶದ ಬಲನು ಮೇಲ್ಸರಂಗದಿ ಒಂದು ಅಂಚಿತ್ರ ವಿಷಗಂಡಾಂತರದ ಪಾಲನಮರಾಜು ಪಾಪದ ಎನ್ನ ಕುಲಗೋಟಿ ಕುಟುಂಬಕ್ಕೂ ಬೀಜಿಪುಣಂದಿತ್ತಂಡ ಎಷ್ಟು ನಮ ನಕ್ಷತ್ರ ಗರುಡನ ಮಾಯಿಗೆ ಆವರಣ ಮಲ್ತು ಕೊಡ್ದು ಕಾಯಿನ ದುಂಬು ಬೀಜಿನ ಗಾಲಿ ರಡ್ಡತ್ತನ್ನ ಮೈಯಲ್ಲಿ ಮೂಜೆಯನ್ನು ಪಲ್ಲಿತರ ಬುದ್ಧಿಗೆ ತೌಡುಕದ ಇನ್ನ ಸಂತಾರಡ
ನಂಬಿ ಸಂಸಾರಡ ಮಧ್ಯಸ್ಥರ ವೇಲ್ಯುನು ಅವೇಲ್ಯ ಮಲ್ಪಂದೆ ಪೂರ್ವಕ್ಕೊಂದು ಅಪುರ ಮಲ್ಪಂದೆ ಅಪುರಕ್ಕೊಂದು ಪೂರ್ವ ಮಲ್ಪಂದೆ ನಿಖಿಲೇನಾದ್ಲ ದಣಿಪ ಒಂದೆ ಮಾಯೋಡ್ದು ಯಾನಾದ್ಲ ದಣಿ ಒಂದೆ ಪೊಸತ್ತೇನು ತೋಡಂದೆ ಪರತ್ತೇನು ನಿಜುಪಂದೆ ಪೂರ್ವಕಾಲದ ಕಟ್ಲದ ಪ್ರಕಾರವಾದ ಎನ್ನ ಕಟ್ಟುನೆ ನಿಧಾನ ಮಲ್ತುನೆ ಪೂರ ಕಟ್ಟು ಮಲ್ತುನೆ ಮಧ್ಯಸ್ಥರ ನಂಬಿ ಸಂಸಾರದ ಕೊರ್ತು ಸಂದರ್ಭದ ಪ್ರಕಾರವಾದ ಯಾನ್ ಎಂಚ ಬೈದೆ ತುಳುವನಾಡು ಪರಶುರಾಮ ಸಿಟ್ಟಿಗೆ ದಾಯಿ ಜಪ್ತೆ ಎಂಕ್ ಗಣಾಮಣಿ ಪನ್ಪು ನಕ್ಷತ್ರ ಪುರಪುನು ಏರು ಕೊರಿಯರು ಅಣ್ಣಪ್ಪೇ ಪನ್ಪು ನಕ್ಷತ್ರ ನಾಮಾಂಕಿತ ಎಂಕೊಂಡು ಈ ಮಣ್ಣಿಗೆ ಬರ್ಪು ನಕ್ಷತ್ರ ಬರ್ತದೋ ಬಗ್ಗು ಬಂಜೂರ್ಲಿ ಬಂಪು ನಕ್ಷತ್ರ ತೀರ್ಮಾನವನ್ನು ಮಲ್ಪವನ್ನು ಬೈದು ನಕ್ಷತ್ರ ಎನ್ನ ಗುಣ ಅದೇ ಅಪಗಂಡ ಎನ್ನಪ್ಪೆ ಪಂಜಿನ ಕಾಲಿ ಜನ್ಮ ಕೊರು ನಕ್ಷತ್ರ ದಾತೆ ಪಂಜಿನ ಗುಜ್ಜರೆ ರಡ್ಡು ಪಂಜಿಲು ಮೋಡು ಮೇರೆ ಒಂದು ಬರ್ಪು ನಕ್ಷತ್ರ ಕಾಲ ಸಂದರ್ಭದ ಗುಣ ಅದೇ ನಮ್ಮ ಸಂಸಾರದ ಪಂಜಿನ ಕಾಲಿಲ ಪಂಜಿನ ಗುಜ್ಜರಲ ರಡ್ಡು ಪಂಜಿಲ್ಲ ಮೋಡು ಮೆರುಪು ನಕ್ಷತ್ರ ಪೊರ್ತು ಎನ್ನಪ್ಪೆಗೆ ಪಂಜಿನ ಕಾಲಿಗೆ ಒಂಜಿ ರಡ್ಡು ಮೂಜಿನಾಲು 7 ತಿಂಗಳ ಬಂಜಿನ ಪೊರು ತಿಂಗಳ ಆಪೇರು ಆ ಪೊರ್ತುಡು ಎನ್ನಪ್ಪೆಗೆ ಬಯಕೆದ ಫಲವಸ್ತು ತಿನ್ನೋಡು ಆಸೆ ಹಾಕುದು ತನ ಒಂಜಿ ಗುಜ್ಜರನೇ ಲೆಪ್ಪುವೆರು ನಂಬಿ ಸಂಸಾರಡ ಹಿರಿಯನ್ನ ನಂಬಿ ನಕ್ಷತ್ರ ಹುಲಾಕೋಟಿ ಕುಟುಂಬ ಸಮಸ್ತ ಸರ್ವ ಇಲ್ಲ ಸ್ವಾಮಿ ಸತ್ಯ ಪನ್ನಿದ್ದು ನಿನ್ನ ಕಟ್ಟು ಏಲಿಗಿರ್ಲು ಎನ್ನ ಪಗೆಲು ಪಂಡಿತ ಸಾಂಗ್ಯಾವಲ್ಲು ಆಕಾಶದ ಬೊಲ್ಲಿನ ಗೆಂತದ ಮುಗಿಯಂದು ಸಮುದ್ರದ ಪೊಯ್ಯನು ಲತ್ತದ ಮುಗಿಯಂದು ನಿನ್ನ ಕಟ್ಟುನು ಪಂಡದ ಮುಗಿಯಂದು ಕಟ್ಟುನ ನಿಧಾನ ಮಲ್ತೊಂದು ಆವರ್ತಕ್ಕಂಥ ನಕ್ಷತ್ರ ಕಾರ್ಯಸ್ಥಾನ ದೇವರಡಕ್ಕೆಂದು ಮಲ್ಪವನ್ನು ಬೈದ್ವಡೆ ಯಾವುದು ಬಂತು ನಕ್ಷತ್ರ ಅಪಗಂಡ ಈ ಕಟ್ಟು ಇನಿಗತ್ತು ಎಲ್ಲಿಗತ್ತು ಸೂರ್ಯಚಂದ್ರವಾದಿ ಕಾಲಂತ ಈ ಮರಣದ ಅಂತಿನ ಮನ್ನಡೆ ಜನನದ ಅಂತಿನ ಪಂಜಲ್ಲಿ ನೆನಪಾದ ಕಾತುಮಲ್ಲಿಗೆ ನಂಬಿ ಸಂಸಾರ ಮಧ್ಯಸ್ಥರ ವೇಲುನ ಬೇಲೆ ಮಲ್ಪನ ಗಚ್ಚ ನಮ್ಮ ತುಳುವನಾಡು ಪರಶುರಾಮ ಸೃಷ್ಟಿ ಈ ತುಳುವನಾಡು ಪರಶುರಾಮ ಸಿಟ್ಟಿಡು ಬತ್ತಿನ ಬಿನ್ನೆರೆಗೆ ಸುರುವಣಸು ತುಳು ಕಟ್ಟಡು ಇತ್ತಿನ ಕಲೆಗೆ ಬೊಕ್ಕವಣಸು ಬಂತು ನಕ್ಷತ್ರ ತೀರ್ಮಾನ ದುಂಬುದ ಕಲೆಗೆ ದುಂಬು ಪಿರವುದ ಕಲೆಗೆ ಪಿರಾವು ನೂಲು ಪಾಲೆ ಬ್ರಹ್ಮಕುಲ ಹತ್ತನ್ನ ಪುರ್ಪ ಗುತ್ತು ಗುತ್ತು ಮಡಸ್ತಾನ ಹತ್ತನ್ನ ಬಟ್ಟಾಲ ಗಂಧ ಅಂಚನೆ ಪತ್ತು ಕೈಗೆ ಸುಡಿದ ಪೂಲ್ಯ ಅದ್ದ ಬೊದ್ದೆರಿಗೆ ಸುರುವುಲೆತ್ತದ ವಿಚಾರ ಮಲ್ತೊಂದ ಕೋಡೆಗೆ ಈ ಪುಣ್ಯತ್ತ ನಕ್ಷತ್ರ ಮನ್ನಡಿ ಇಡೀ ಕುಲಕೋಟಿ ಕುಟುಂಬ ಬಂಧು ಬಾಂಧವರಲ್ಲಿ ನಿಖಿಲೇ ಮೇರೆ ಪಾದ ಮಾಯೆ ಎಂಕುಲು ಮೇರೆ ಒಂದು ಬೈದನ ಅವೇ ಪ್ರಕಾರವಾದ ನನಮಿತ್ತಗಿಲ ತವಡುಕದ ಮನ್ನಡು ಒಂಜಿಲೆಪ್ಪುನಗ ಮೂಜಿ ಹೋಗೊಂದು ಬರ್ತದೆ ಆಪಿ ಆಪಿನ ಕಾರ್ಯಸ್ಥಾನನು ಪಂಜುರ್ಲಿ ಮೇರೆ ಪಾದ ಕಾತೊಂದಿಲ್ಲ ಅವಡೇ ಕೊರ್ನಗಂದೋಗು ಲೋಪದೋಷದ ಅಂತಿಲಕ ರಾತ್ರದ ಪರಿಣಾಮ ಪಗೆಲ್ದ ಕೈಯ ಕಷ್ಟವನ್ನು ಬುಡ್ದು ಎಂಕಲೆಗೆ ಬೋಡದು ಗನಿ ಒಂಜಿದಿಂತ ದಣಿಕೆದೆ ತೊಂಡರಿಂದಿತ್ತ ನಾಂಡಲ ಸಾವಿರದಿಂತ ಸುಖಮುಖತ ಸಾದಿ ದೇವೆರ್ಲ ಮಾಯಲ ಸತ್ಯ ಪಂಜುರ್ಲಿಲ್ಲ ಒದಗಾದು ಕಾತೊಂದುಲ್ಲಿರ್ಗವನು ಅವಡೇ ಕೊರ್ನಗಂದೊಂದು ಲೋಪದೋಷದ ಅಂತಿಲಕ ದೇವಿರ್ಲ ಮಾಯಲ ನಿಖಲೆಗಾವಡು ನಿಖಲ ಕುಲಕೋಟಿ ಕುಟುಂಬకు ಬರ್ಪುಣಂಚಿತ್ತನ್ನು ಗುರಿ ತೆತ್ತನ್ನ ಮಾಯಡ್ದು ದೂರ ಸಾರಿ ಮಲ್ಪಾದ ಸತ್ಯ ಪಂಜುರ್ಲಿ ಕಾತೊಂದುಲ್ಲಿಗವನ್ ಪಾದ ಅವಡೇ ಕೊರ್ನಗಂದೋಗು ಲೋಪದೋಷದ ಅಂತಿಲೆಕ್ಕ ಎಂಕಲ ಪೊರ್ಲನ್ನು ತೂದು ನಿಖಲ ಕನ್ನದ ಪಾಪುನ ಕಲೆ ಒಂದು ಬರ್ಪುಣ ಚಿತ್ರ ಮೂರ್ತದಗಳಿಗೆ ಸದಾಪುರ್ತುಡು ದೇವಿರ್ಲ ಮಾಯಲ ಮೇರೆ ಪಾದ ಕಾತು ಸ್ವಾಮಿ ಪಂಜುರ್ಲಿ ಪಂಡದ ನೆನವಾರ್ಗೆ ಮಲ್ತನಲ್ಪ ನೆಂತಿನ ಕಾರ್ಯ ನೆನಪಾಂದಿಕಾರ ಜಯಸಾರಿತ್ಯ ಮಲ್ಪಾದ ದೇವಿರ್ಲ ಮಾಯಲ ಕಾತದು ಸ್ವಾಮಿ ಪಂಜುರ್ಲಿ ಪಂಡದ ನೆನವಾರ್ಗೆ ಮಲ್ತನಲ್ಪ ಸದಾಪುರ್ತುಡು ಮುಂಡೋಣು ವರಿಪಾದ ಶಾಶ್ವತದ ಗಂಧವನ್ನು ಪಾಡ್ತದೆ ಕೊರ್ನಗಂಧ ಲೋಪದೋಷದ ಅಂತಿಲಕ ಸತ್ಯ ಪಂಜುರ್ಲಿ ಕಾತೊಂದಲ್ಲಿಗೆ ಅವನ್ ಪಾದ ಬರ್ತಾರೆ ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನವರಿಗೆ ಮಂತ್ರನಪ್ಪ ಸದಾಪುರ್ತುಡು ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತಡ ಮೇರೆ ಪಾದ ದೇವಿರ್ಲ ಮಾಯಲ ಮೇರೆ ಪಾದ ಕೊರ್ನಗಂಧ ಲೋಪದೋಷದ ಅಂತಿಲಕ ದೇವಿರ್ಲ ಮಾಯಲ ಮೇರೆ ಪಾದ ಕಾತ ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನವರಿಗೆ ಮಂತ್ರನಪ್ಪ ಸದಾಪುರ್ತುಡು ಪಂಜುರ್ಲಿ ಕಾತೊಂದಲ್ಲಿಗೆ ಬನ್ ಪಾದ
ಜೋಗದ ಮಾನವೇರು ತರತನ ನಕ್ಷತ್ರ ಗಂಧ ಅಂದಾಂಡಲ ಮಾಯದ ಸಹಾಯ ಕೊಡ್ತು ಪಂಜುರ್ಲಿ ಕಾತೊಂದುಲ್ಲೆಗವಂತ ಮುಂಡೊಂದು ಬರಿಪದೆ ಶಾಶ್ವತದ ಗಂಧವನ್ನು ಪಾಡ್ಪಂದ ದೇವಿರ್ಲ ಮಾಯಲ ಕಾತೊಂದುಲ್ಲೆ ಸ್ವಾಮಿ ಪಂಜುರ್ಲಿ ಬಂದದ್ದು ಒಂಜಿಲೆಪ್ಪು ಮೂಜಿ ಹೋಗೊಂದು ಸದಾಪುರತೋಡು ಕಾತೊಂದುಲ್ಲೆಗವಂತ ಪಂಜುರ್ಲಿ ಕೊರ್ನ ಗಂಧ ಕುಡುಮಾಪುರಟ್ಟು ಕೊರ್ನ ಗಂಧುಗೆ ಸರಿಸಮಾನ ಮಲ್ಪಾದು ಬಂತು ಮೂಡಾಯ ಕುಡುಮ ಧರ್ಮಸ್ಥಳತ ಮನ್ನಡೆ ಕೊರ್ಪುಣ ನಕ್ಷತ್ರ ಗಂಧುಗೆ ಸರಿಸಮಾನ ಮಲ್ಪಾದು ಬಂತು ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನಮಾರ್ಗೆ ಮಲ್ತನಲ್ಪ ಸದಾಪುರತೋಡು ಪೋಯಿನಲ್ಪ ಬರ್ತನಲ್ಪ ಬರಬಾರ ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನವಾರ್ಗೆ ಮಲ್ತನಲ್ಪ ನೆಂತಿನೇ ಜಯಮಲ್ಪಾದ ಕಾಪ ಸ್ವಾಮಿ ಸತ್ಯ ಪಂಜುರ್ಲಿ ಬಣ್ಣದ ನೆನವಾರ್ಗೆ ಮಲ್ತನಲ್ಪ ನಿಖಲಗಿರಿ ಆಕಲ ಕೈಟಿಯಾನು ಕೂನೀರಿಗೆ ತೊಂದು ಬೈದ ನಕ್ಷತ್ರ ಮಾಯ ಸದಾಪುರತೋಡು ಪೋಯಿನಲ್ಪ ಬತ್ತನಲ್ಪ ನಿಖಲೆಗಾವಡ್ ನಿಖಲ ಸಂಸಾರದ ಅಕ್ಲೆಗಾವಡ್ ಬರ್ಪಿ ಕಷ್ಟತ್ತಿನ ಮಾಡಿದು ದೂರ ಸಾರಿ ಮಲ್ಪಾದು ಕೊಡ್ತು ಈ ಮನ್ನಡಿ ಎಂಕುಲು ಎಂಚ ನಲ್ವೇರು ಸತ್ತುಲು ಮೆರೆಯೊಂದುಲ್ಲ ಅವೇ ಪ್ರಕಾರವಾದ ನಿಖಲೆಗಳ ಓಯುವಂತರದ ಬಾಧಕ ಸ್ಥಾನ ಬರಲೆಕ್ಕ ದೇವೇರ್ಲ ಮಾಯಲ ಕೋಡೆಗೆ ಎಂಚ ನಿಖಲನ ಗಿರಿಯಾಕಲ ನಾಳೆಲ್ದ ಕೊಡಿಟ್ಟು ಪಂಡಿನೇನೆ ಫಲಿಪವಂತನ ಅವೇ ಪ್ರಕಾರವಾದ ನಿಖಲೆಗಾವಡ್ ನಿಖಲ ಸಂಸಾರದ ಅಕ್ಲೆಗೆ ಬರ್ಪಿ ಕಷ್ಟತ್ತಿನ ಮಾಡಿದು ದೂರ ಸಾರಿ ಮಲ್ಪಾದು ಸತ್ಯ ಮೇರೆ ಪಾದ ಕಾತೊಂದಿಲ್ಲ ಬಲಿ ಹೇಳಿ ಅವಡೇ ಕೊರ್ನಗಂಧ ಲೋಪದೋಷದ ಅಂತ ಲೆಕ್ಕ ದೇವಿರ್ಲ ಮಾಯಲ ಸ್ವಾಮಿ ಪಂಜುರ್ಲಿ ಪಣದ ನೆನವಾರ್ಗೆ ಮಂತ್ರಲ್ಪ ಸದಾಪುರ ತೋರ್ದು ತಮ್ಮಲ್ಲೇ ಲೆಕ್ಕಂತನ ಪಂಜುರ್ಲಿ ಕಾತೊಂದು ಲೆಗವಂತ ಅವಡೇ ಪೆದ್ಯಪ್ಪೆ ಹೊರ್ತಿಂದಾಂಡಲ ತಾಂಕಂಡ ತಮ್ಮಲಿಗೆ ಸರಿಸಮಾನ ವಂಚತ್ರ ಸತ್ಯ ಪಂಜುರ್ಲಿ ನಿಂತಿನೇನೆ ಶಾಶ್ವತ ಮಲ್ಪಾದ ಕಾಪು ಸ್ವಾಮಿ ಪಂಜುರ್ಲಿ ಪಣದ ನೆನವಾರ್ಗೆ ಮಂತ್ರಲ್ಪ ನಿಖಲಿಗಾವಡ್ ನಿಖಲ ಕುಲಕೋಟಿ ಕುಟುಂಬಕ್ಕೆ ಬರ್ಪಣ ನಕ್ಷತ್ರ ದುರಿತೆತ್ತನ ಮಾಡಿದು ದೂರ ಸಾರಿ ಮಲ್ಪಾಸಲ್ಲ ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನವಾರಿಗೆ ಮಾತಾಡಲ್ಪ ಸದಾಪುರತೋಡು ಪಂಜುರ್ಲಿ ಕಾತೊಂದು ಲೆಗವಂತ ಕೊರ್ನಗಂಧ ಲೋಪದೋಷದ ಅಂತಿಲಕ ದೇವಿರ್ಲ ಮಾಯಲ ಮೇರೆ ಪಾದಕ ಅವಡೇ ಸರಂಗ ಪಾಡು ನಕ್ಷತ್ರ ಗಂಧ ಔಷಮಾನ ಕಾಲಂತ ದೇವಿರ್ಲ ಮಾಯಲ ನಿಂತನೆ ಶಾಶ್ವತ ಮಲ್ಪಾದಕ ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನವಾರಿಗೆ ಮಾತಾಡಲ್ಪ ಸದಾಪುರತೋಡು ಪೋಯಿನಲ್ಪ ಬತ್ತನಲ್ಪ ಬರಬಾಕಿಲ್ ಜಪ್ಪ ಅದು ಹೊರದು ದುಶ್ಮಾನಿಯರು ಮುನಿವರಿಂದಿತ್ತನ್ನ ಅನ್ನಲ್ಲ ಅಕ್ಕಲ ತಾರಿನ ದೂರ ಸಾರಿ ಮಲ್ಪಾದ ನಿಖಲಿಗೆ ಸುಖಂ ಕಥ ಸಾಧಿನ ದೇವಿರ್ಲ ಮಾಯಲ ಒದಗಾದ ಕೊರಿಯರ್ದು ಸ್ವಾಮಿ ಪಂಜುರ್ಲಿ ಬಣ್ಣದ ನೆನಮಾರಿಗೆ ಮಲ್ತನಲ್ಪ ಸತ್ಯನೇ ಗತಿ ಧರ್ಮನೇ ಜಯ ಬಣ್ಣದ ನೆನಮಾರಿಗೆ ಮಲ್ತನಲ್ಪ ನಿಖಲಿಗಾವ ನಿಖಲ ಕುಲಕೋಟಿ ಕುಟುಂಬಗು ಬರ್ಪಿ ಕಷ್ಟತ್ತನ ಮಾಡಿದ ಪರಿಹಾರ ಮಲ್ಪಾದ ದೇವಿರ್ಲ ಮಾಯಲ ನಿಂತನೇನೆ ಶಾಶ್ವತ ಮಲ್ಪಾದ ಕಾತೊಂದಲ್ಲಿ ಅವಡು ಸ್ವಾಮಿ ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡಿತ ಭಕ್ತಿ ಮಲ್ತನಲ್ಪ ನಿಖಲ ಪೂರ ಹಿರಿಯನೇ ಮಲ್ತೊಂದು ಬೈದ ನಕ್ಷತ್ರ ಗೆಡ್ಡೆಯುದ ಫಲ ಅಪಗಂಡ ನಿಖಲ ಕುಲಕೋಟಿ ಕುಟುಂಬದ ಅಧಿಕಾರದ ಸತ್ಯೋಲು ಒಲ್ಪತ್ತಿರಂದಿತ್ತು ನಾನಲ್ಲ ಮೂಲ ಬೇತೆತ್ತು ಅವಳು ಬೇತೆತ್ತು ಎಂಕಲ ಸತ್ಯೋಲು ಬನ್ಪು ನಕ್ಷತ್ರ ಪರಿಭೇದದ ಅಂತೆ ಎಂಕಲ ರಾತ್ರಿ ಬಗೆಯಲ್ಲಿ ಚಾಕಿರಿ ಮಲ್ತಿನೆಟ್ಟು ಸೇವೆ ಮಲ್ತಿನೆಟ್ಟು ನಿಖಲು ಒಂಜಿದಿಂತ ದಣಿಕೆದೆ ತೊಂಡರಂದಿತ್ತು ನಾನಲ್ಲ ಸಾವಿರದಿಂತ ನಿಖಲೆಗೆ ಸುಖಂ ಕಥಾ ಸಾಧಿನೋದಗಾದ ದೇವಿರ್ಲ ಮಾಯಲ ಕೊರ್ನಗಂಧ ಮರ್ದಾದ ಬಲಿಪಾದ ಮೇರೆ ಪಾವ ಅವಡೇ ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡಿತ ಭಕ್ತಿ ಮಲ್ತನಲ್ಪ ಎಲ್ಯ ಪ್ರಾಯದ ಶಿಶು ನಾಂಡಲ ಮಲ್ಲ ಬುದ್ಧಿ ಮಲ್ಲಗೇನು ನೊದಗಾದ ದೇವಿರ್ಲ ಮಾಯಲ ಕಾತಂದು ಅವಡೇ ಸ್ವಾಮಿ ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡಿತ ಭಕ್ತಿ ಮಲ್ತನಲ್ಪ ನಿಖಲು ಪೋಯಿನಲ್ಪ ಒಂತೆ ಜಾಗ್ರತೆ ಮಲ್ತೋನು ಕತ್ತಲೆಡುಂತದು ಬುಲ್ಪು ಕಲ್ದ ಕುಲೆ ಎಚ್ಚಪ್ಪುನಿ ನಿನ್ನ ಬಾಲಗು ದನೆ ಕತ್ತಲೆಡುಂತದು ಬುಲ್ಪುಗು ಕಲ್ದ ಕುಲೆ ಎಚ್ಚಪ್ಪುನಿ ನಿನ್ನ ಬಾಲಗು ಒಂಜಿ ಅಪ್ಪೆನ ಸೇವೆನ ಮಲ್ತೊಂದುಲ್ಲ ಯಾನ ಮಲ್ಪಯ ಬನ್ಪು ನಕ್ಷತ್ರ ಆಂಕಾರ ಆಡಂಬರದಿದತ್ತು ಅರ್ನ ಪಾದುಗು ತರೆತಗ್ಗಾದು ಅವಲಿತ್ತು ನಕ್ಷತ್ರ ಸತ್ಯ ಕಲ್ಲೊಟ್ಟಿ ಕಲ್ಕೊಡಾಗಲ್ಲ ಅವೇ ಪ್ರಕಾರವಾದ ಸತ್ಯ ಅಣ್ಣಪ್ಪ ಅವಲ್ಲ ಯಾನೆ ಒಂಜಿ ರೂಪೋಡು ಕ್ಷೇತ್ರೋಡು ಅಕ್ಲೆಗೆ ತರ ತಗ್ಗಾದ ದೇವಿರ್ಲ ಸತ್ಯುಲ್ಲ ಮಲ್ಪಯರಿಡ ಮಾತ್ರ ಮಲ್ಪಯ ಪನ್ಪು ನಕ್ಷತ್ರ ಮನಾಭಕ್ತಿ ನಿದ್ದಿದು ಅರ್ನ ಅಪ್ಪೆನ ಸೇವಿನ ಮಲ್ತೊಂದು ಬೈದ ಆನಂದಿತ್ತನ್ನಾಂಡಲ ಕರಿವು ನಕ್ಷತ್ರ ಜೀವ ದಾದಂಡಲ ಅಂಗನೆ ಸಾಧಾರಣ ಮಟ್ಟಿಗೆ ಮೂಲೆಡು ಕುಲ್ಲು ನಕ್ಷತ್ರ ಬುಡ್ತು ಯಥೋ ಗಂಡಾಂತರ ಬತ್ತಂಡು ಅಪ್ಪೆ ಬುಡ್ಜೀರು ಮಾಯೊಡ್ದು ಎಂಕುಲ ನೀರೆಳ್ಳು ಪುನಿ ಎಂಕುಲು ಬುಡ್ತಿಗ ಅಂತ ಜಾಗ್ರತೆ ಮಲ್ತೋನು ಇರೋಡ್ದು ದುಶ್ಮಾನಿಯರು ಮುನಿವರಿಂದಿತ್ತನ್ನಾಡಲ ಮಾಯದ ಅಪಕಾರಿಯಾದ ಮಾಯ ಎಂಕುಲು ಉಂಟು ಒಂದು
ಭಯ ಬುಡ್ಚಿ ಸಂಚಾಲ ಬುಡ್ಚಿ ಎಂಕ್ಲೆ ನೆನವಾರಿಗೆ ಮಲ್ತದ ಜಪ್ಪು ಜಯ ಮಲ್ಪ ಯಾನ್ ಪನಿಯರದ ಆಲಜ್ ಆನೆ ಹಿಡ್ದು ನಿವಾರಂ ತಲ ಒಡನಾಟೋಡಿತ್ತದು ಎಂಕಲ್ನ ಚಾಕಿರ್ನಿ ಎಂಕಲ್ನ ಸೇವಿರ್ನಿ ಮಲ್ಕೊಂದು ಬೈದ ನಕ್ಷತ್ರ ನಿನ್ನ ಕಥೆ ಅಪಗಂಡ ನನಯೇತು ಶತಮಾನ ಕಾಲಂಟ ಏತು ಕಾಲಂಟ ಮಲ್ಪೆರನ್ನ ಬನ್ಪು ನಕ್ಷತ್ರ ಎನ ಮಾತ್ಮೆದ ಕಲೆ ಅಪಗಂಡ ಮಲ್ತು ನಕ್ಷತ್ರ ಚಾಕಿರ್ನಿ ಎನ್ನ ಮಾಯದ ಪರಂಪರೆಗೆ ಸ್ವೀಕಾರ ಮಲ್ತೊಂಡೆ ಇಂದು ಒಂಜಿದಿಂತ ದನಿಕೆ ಎಂಕು ಬಡದು ದೆತೊಂಡರಿಂದಿತ್ತ ನಾನು ಸಾವಿರದಿಂತ ಸುಖಮುಖತ ಸಾಧಿನ ದೇವೆರ್ಲ ಮಾಯಲ ಈ ಮಣ್ಣುಗಳ ಅರ್ಪಿತ ಇಲ್ಲ ಕಾಂಡು ನಿಕ್ಕಾವಡು ನಿನ್ನ ಸಂಸಾರದ ಕಲೆಗಾವಡು ಕಟ್ಟು ನಕ್ಷತ್ರ ಇಲ್ಲಿಗಾವಡು ಬಿತ್ತು ನಕ್ಷತ್ರ ಬುಲಿಕಾವಡು ಬರ್ಪು ನಕ್ಷತ್ರ ದುರಿತೆತ್ತನ್ನ ಮಾಡಿದು ದೂರಸಾರಿ ಮಲ್ಪಾದು ಕುಡ್ದು ಪಂಜುರ್ಲಿ ಸದಾ ಪುಡ್ತುಡು ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತಿನ ಮೇರೆಪಾದು ಜನಲೆಕ್ಕಂತರ ದೈವದ ಕೊಡಿಯಡಿತಾವಡು ಅವತ್ತಂದ ದೇವರನ ಸಾನ್ನಿಧ್ಯೋಡು ಪೋದು ಮಲ್ಪು ನಕ್ಷತ್ರ ಚಾಕಿರಿಗೆ ಇಂಬು ಮಲ್ಪಾದು ಕಾಪು ಮಧ್ಯಸ್ಥರ ನಂಬಿ ಸಂಸಾರಣ ದಾನೆ ನಾನು ಹೆಚ್ಚು ಬಗ್ಗೆ ಆಲೋಚನೆ ಎಂಡ ಕೊರ್ಪು ನಕ್ಷತ್ರ ದೂರ ದುರ್ಜನ ಆಯ ನ್ಯಾಯ ದುನ್ನ ಬನ್ನ ಹಾಂ ಅಧಿಕಾರದ ಎಂಕಲ ಲೋಕದ ಯೋಗದಲ್ಲಿ ನೆತ್ತುಕೊರ್ನ ಗುರುತ ನಡದೆ ಬರ್ತನ ಕಾವಂತ ಜಿಜ್ಞಾಸ ಮನಸ್ಸಲ್ಲ ಜಿಜ್ಞಾಸೆಯನ್ನು ಬಿಡಪಾದು ಐಕ್ಯ ಕೂಡ ಬಿಡ್ತದೆ ಬಿರಿಗಟ್ಟದ ಅಗಲಿಗೆ ಬಂದದು ಅನುಕೂಲದ ಸಾಧಿನ ದೈವ ಪಂಜಲ್ಲಿ ಪೂರ್ಣಾನಿನ ಬಿರಿಪಾದು ತರದ ಸಂಸಾರಣ ಇಡೀ ಸಂಸಾರಣ ಏನಿತಾತಿನಕು ಆಣ ತರಡಿದ ಬತ್ತನ ಹೊನ್ನ ಮುತ್ತೇಸನ ಮುಟ್ಟ ಎನ್ನ ಸೇವೆಗಾನಗ ಯಾನು ಚಾವರ್ದ ಬಾಮುಡು ಹೋದು ನಿಖಲೆಗೆ ಕೊರಿನಂಚಿತ್ರ ಪುರ್ಪ ನಿಖಲು ಇಡೀ ಕುಲ ಕೋಟಿ ಕುಟುಂಬನೆ ಕಂಗೆಟ್ಟದೆ ಕಂಗಾಲಾಪನಂಚಿತ್ರ ಬುಡ್ತು ದಿಕ್ಕೆಟ್ಟದೆ ದಿಕ್ಕಾಬಾಲಾಪನಂಚಿತ್ರ ಸಮಯ ಸಂದರ್ಭ ಅದೇ ಯಾನ್ ನಿಖಲೇನೆ ಬಯಟ ಬಾಡಿ ಅದೇ ದಾಣೆ ನಂಬಿ ಸಂಸಾರಡ ಈತ ಮತ ಎಂಕಲು ಮಲ್ತದ ದಾಣೆ ದೈವಲೆಗೆ ತೃಪ್ತಿಜ್ಜ ಎಂಕಲ್ನ ಆಸೆ ನಿರಾಸೆ ಅಂಡ ಎಂಕಲೇನು ಎಂಕಲ ಪಂಜುರ್ಲಿ ಕೈಬುಡಿಯೇನ ಕಣ್ಪು ನಕ್ಷತ್ರ ಯೋಚನೆ ನಿಖಲ ಬಾಲಗೆ ಸ್ವಾಮಿ ಪಂಜುರ್ಲಿ ಎಂಕುಲು ಮಲ್ತ ನಕ್ಷತ್ರ ಅಪರಾಧ ಅಂಡಲ ದಾದ ಎಂಕಲಿರ್ದು ದಾದ ತಪ್ಪು ನಡತ್ತಲು ಇನ್ನೇನು ಎಂಕಲಿಗೆ ತುಳಿತದು ಕೊರಡು ಪಂಜುರ್ಲಿ ಬಂತು ನಕ್ಷತ್ರ ನಿಖಲ ಮನ ಭಕ್ತಿ ಅತ ಏನನ್ನಕ್ಕೆ ಎನ್ನಾರೆ ನಮ್ಮ ರಾಜ್ಯೋಡು ರಾಜ್ಯ ಭಾರ ಮಲ್ತೊಂದು ಬರ್ಪು ನಕ್ಷತ್ರ ಉಳ್ಳಾಲ್ದಿ ಅದೇ ವಿಷ್ಣುಮೂರ್ತಿ ದೇವರು ಅಂಚನೆ ಒರಿ ಉಳ್ಳ ಪೆಂಜಮಾರ ದೈವ ದೈವ ಕಾಂತಿರ್ಜಿ ಮಾದಿ ಸರಾಜು ಮಾದಿ ಬಂಟೆ ಅಂಚನೆ ಜೋಡು ಪಂಜುರ್ಲಿ ನೀನು ಮಾತ ಮೊಕಲೇನ ಮೊಕಲು ರಾಜ್ಯೋಡು ರಾಜ್ಯ ಭಾರ ಮಲ್ಕೊಣಕುಲು ಆನಂದಿತ್ತನಾಂಡಲ ತೌಡುಕುದ ಮನ್ನಡು ಸತ್ಯ ಪಂಜುರ್ಲಿಲ್ಲ ಕೊಂಗನಾಡ್ದ ಸತ್ಯ ಸತ್ಯ ದೇವತೆ ಅವೇ ಪ್ರಕಾರವಾದ ಸತ್ಯ ಕಲ್ಲುಟ್ಟಿ ಪಂಜುರ್ಲಿ ಮಾಯಯಾನ ಐದು ಪಕ್ಕ ಇತ್ತು ನಕ್ಷತ್ರ ಜೋಡು ಪಂಜುರ್ಲಿ ಅಂಚನೆ ಗುಲಿಗೆ ಬಂತು ನಕ್ಷತ್ರ ತೀರ್ಮಾನ ಇನ್ನು ಸಾಧಾರಣ ನಿಖಲು ಕುಟುಂಬ ಮತ್ತು ಅರ್ಧ ಕೊದ್ದಿಲ್ಲ ಮಲ್ತದ ಪಾಡ್ದಾರು ಸಂಸಾರಣ ಯಾನ ನಿಖಲಿ ಗೇತ ಪುರ್ಪ ಕೊರಿಯ ಒಂಜಾಂಡಲ್ಲ ರಾಶಿ ಅಡ್ಡೆ ಕೊರಿಯನೆ ಮೂಲು ಸಕಲೂನ ಪಾರಾಯ ಸಾಧಾರಣ ಮಟ್ಟಿಗೆ ಸಕನಲ ಪೂರ ಐಕ ಪದೇ ಪದೇ ತೀರ್ಮಾನ ಅವು ಸರಿಯತ್ತು ಅದೇ ಪೆಟ್ಟು ಒಂಜಿ ತುಂಡು ರಡ್ಡು ಅಪಗಂಡ ತೀರ್ಮಾನದ ಪ್ರಕಾರವಾದ ಮುಖ್ಯವಾದ ಬ್ರಾಹ್ಮಣರ್ನ ಒಂಜಿ ಶಾಪ ಲೆಕ್ಕಿದಾನೆ ತೀರ್ಮಾನ ಪ್ರಕಾರ ಮಲ್ತೊಂಡರು ಬ್ರಹ್ಮತ್ವದ ಕೇಳಣ್ಣ ಗಿತ್ತ ಒಂಜಿ ಸಾಧಾರಣ ಮಟ್ಟಿಗೆ ಒಂಜಿ ತೌಡುಕುದ ಮಣ್ಣು ಲೆಪ್ಪುದ ಜಾಗ ಮರ್ಯಾದಿದ ಜಾಗ ನಮ್ಮ ಗ್ರಾಮಗೊಂದೊಂಜಿ ಮರ್ಯಾದಿದ ಇಲ್ಲಿ ಉಳ್ಳಾಲ್ದಿನ ನಡಕ್ಕೆ ಪೋಯಾರಂದೆತ್ತಂಡ ಅಲ್ಪ ನಿಕುಲಾದ ಪ್ರಸಾದಕ್ಕೆ ನೋಡುದು ಮುಲ್ತ ಜೋಕುಲಿಗೆ ಅಕುಲಾದ ಲೆತ್ತದ ಪ್ರಸಾದ ಕೊರ್ಪು ನಕ್ಷತ್ರ ಮರ್ಯಾದಿದ ಇಲ್ಲೊಂದು
ಮಧ್ಯಸ್ಥರ ತೌಡುಕುದ ಮಣ್ಣು ಒವೇ ಒಂಜಿ ನಮ್ಮ ರಾಜ್ಯದ ದೇವಸ್ಥಾನಕ್ಕೆ ಪೋಯರಿಂದೆತ್ತಂಡಲ ನಿಖಿಲೆಯಲ್ಲಿ ಲೆತ್ತದ ಅಲ್ಪ ಪ್ರಸಾದ ಕೊರ್ಪುನ ಚಿತ್ರ ಮಣ್ಣಲ್ಲಿ ಮಾನ ಮರ್ಯಾದಿದ ಮಣ್ಣು ಆನಂದಿತ್ತಂಡಲ ಗ್ರಾಮದ ದೇವಸ್ಥಾನದ ಭಟ್ರನಕಲಿಗೆ ಸಾಧಾರಣ ಮಟ್ಟಿಗೆ ಸಂಸಾರದ ಕಲ ಮಿತ್ತು ಒಂಚೂರು ಮನಸ್ತಾಪ ಉಂಡು ನಿಖಲ ಮಿತ್ತು ಎಂಕಲ ದೈವದ ಮಿತ್ತತ್ತು ಎಂಕುಲು ಲೆಪ್ಪುನಿ ಅತ್ತು ಲೆಪ್ಪುನಿ ನಿಕುಲು ಮನಸ್ತಾಪ ದಯಂದಿಕೆ ಸಾಧಾರಣ ಮಟ್ಟಿಗೆ ಎಂಕುಲು ಈ ಉಳ್ಳಾಲ್ದಿನ ಚಾಕಿರಿ ಮಲ್ಪುನಕುಲು ಮುಲ್ಪ ಎಂಕ್ಲೇನು ಒಂಜಿ ಒಯ್ಕಲಲ್ಲಿ ಎತ್ತು ಜೇರಿಂದ ಬನ್ಪುನ ಛತ್ರ ಒಂಜಿ ಲೆಕ್ಕಾಚಾರ ಬರೋದು ಅಕುಲು ಒಂಜಿ ಮನಸ್ತಾಪ ಉಂದಿದ್ದು ಐದು ಪಕ್ಕ ಬ್ರಹ್ಮಕಲಕು ಸುಗು ನಿಜವಾದ್ಲ ಅಕುಲೆ ಪ್ರತಿಷ್ಠೆ ಮಲ್ಪುಡ್ತು ನನ್ನ ಛತ್ರ ಕಾರ್ಯಸ್ಥಾನ ಗ್ರಾಮದ ಅಕ್ಕದ ಆನಂದಿತ್ತನ್ನ ಅನ್ನಲ್ಲ ಯಾನ ಒಕ್ಕೊಂಜಿ ಬಟ್ರನಕುಲು ಬರ್ತದೆ ಪ್ರತಿಷ್ಠೆ ಮಲ್ದೇರಂದಿದಲ್ಲ ಕುಲ್ಲಂದೆ ಕುಲ್ದುಜಿ ಮಂಚವ ಯಾನ ಪ್ರತಿಷ್ಠೆ ಆತೇನೆ ಆನಂದಿತ್ತನ್ನ ಎಂಕ್ಲೇನೆ ನಲ್ವೇರು ಸತ್ಯ ನಕ್ಲೆ ಲೆತ್ತೊಂಬೈದಾರೆ ಒರಿ ನೆಕ್ ಸಂಬಂಧಪಟ್ಟಿನ ಒರಿ ಇಜ್ಜೆ ಒರಿಯನ ಅಲ್ಪನೆ ಬುರ್ದು ಇದ್ದಾರೆ ಅದಕ್ಕೆ ಅರ್ಧ ರಾವು ಅತ್ತನ ಗುಳಿಗೆದಲ್ಲಂಡ ದಾಯ್ಮಣ್ಣ ಇತ್ತ ಆ ಮಣ್ಣ ಬೇತೆ ಈ ಮಣ್ಣ ಬೇತೆ ಅನ್ಪನ ಛತ್ರ ಲೆಕ್ಕಾಚಾರ ಹತ್ತು ಮಣ್ಣೊಂದು ಒಂಜಿ ಕಡಪುಂಡ ಕರಿಯ ಒಂಜಿ ಪುಲ್ಲುಂಡ ಕಟ್ಟೆ ಒಂಜಿ ಮದಿಪುಂಡ ಭಾಷೆ ಒಂಜಿ ಎಂಕಲೆ ಆನಂದ ಇತ್ತು ನಾನು ದಾನೆ ಆತನ ಸಂಸಾರಡ ಎಂಕುಲು ಪೂರ ಇರಲ ಪಂಚಾವರ್ಣದ ಮನೆಡೆ ಪಂಚಾಶಕ್ತಿಲಿ ಇನ್ನೊಂದು ಕುಟುಂಬಗೂ 5 ಜನ ಸತ್ಯುಲಿ ಆಯ್ತು ಒರಿಯನ ಈ ಪಂಚೋಡ ಪರಪಂತ್ಯ ಮಲ್ದಾರ ಇತ್ತ ಬ್ರಹ್ಮಕಲಶ ಆಪುಣಂಚೇತನ ಬರ್ತುಡ್ಲ ಎಂಕಲೆಗೆ ಇಜ್ರಮ್ಮನೆಡೆ ಪ್ರತಿಷ್ಠಾಪನೆ ಮಲ್ದಾರೆ ಆಕಲೆಗೆ ಒರಿಯನ ಬುರ್ದು ಬ್ರಹ್ಮಕಲಶ ಮಲ್ದಾರೆ ಸೂತ್ರದ ಬೇಲಿಯತ್ತ ಬಂಜಿರ್ಲಿ ಸೂತ್ರೋಗ ಇಡೀ ಬೇಲಿ ಆಯನೆ ಇತ್ತ ಒಲ್ಪನಿಕುಲು ಕುಟುಂಬದ ಕುಲು ಪೋಯರೆಂದೆತ್ತನ್ನ ಆಂಡಲ ಎಂಕಲೆಗೆ ಕುಲ್ದಿ ಬಟ್ಟ ಅಂದಾಂಡಲ ಆಗ ನಡತಿ ಬಟ್ಟ ಇನಿತಾತಿನೊಕ ಆಗದಾಗಂಡು ಮೂಲು ಬ್ರಹ್ಮಕಲಶ ಆದ ಆಗದಾದಂಡು ఆయన ಉಪವಾಸೋಡು ಕುಲ್ಲದಾರೆ ಅಸ್ತಿತ್ವನೇ ಚಂದ ಬೊಕ್ಕ ಅವೊಂಜಿ ಬೊಕ್ಕ ಸಾಧಾರಣ ಮಟ್ಟಕ್ಕೆ ಮುಲ್ಪ ಇತ್ತ ಕುಟುಂಬ ಮಾತ ರಾಶಿಗೆನಾ ಅಂದೆ ಕುಟುಂಬ ಮಾತ ರಾಶಿಗೆಲ್ಲ ಹೆಜ್ಜಿ ದೈವ ಇಜ್ಜಿನ್ನು ಅನ್ಪೆ ಕುಟುಂಬ ರಾಶಿ ಹೆಜ್ಜಿ ತೂಪನ ಮಟ್ಟಿಗೆ ರಾಶಿ ಎಂದು ಬಂದ್ಬಿಡತ್ತೆ ರಾಶಿ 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 ಮಲ್ಪ ಹೃದಯದ ಭಕ್ತಿ ಎಂಕೊಂಜಿ ಎನ್ನ ಉಳ್ಳಾಲ್ದಿ ಎನ್ನ ಮಂಜನಾತಿ ಮೂಡಾಯ್ ಕೊಡು ಮೂಡು ಎಂಕೊಂಜಿ ಹಕ್ಕು ಕೊಡ್ತೇನೆ ಕಡೆಕ್ ಸರ್ವ ಆಯನ ಸರ್ವ ನ್ಯಾಯನ ತೀರ್ಮಾನ ಮಲ್ಪುನ ಚಿತ್ರ ಹಾಕ್ತು ಈ ಕೊಡ್ತುಡು ನಿಖಿಲೆನ ದನಿಪವನ ಅತ್ಯಾನ ಆನಂದ ಎತ್ತನಲ್ಲ ಎನ್ನ ಇಡೀ ಕುಲಕೋಟಿ ಕುಟುಂಬಗು ಇನಿತ ಹತ್ತಿನಕ್ಕು ಈ ತೌಡುಕುದ ಮನ್ನಡು ನಿಖಿಲೆಡ್ದು ಮಿತ್ತದ ಖುಷಿತ್ತು ಸಂತೋಷಡು ಉಪ್ಪುನ ಕುಲು ಏರ್ಲಪ್ಪೆರ ಬಲ್ಲಿತ್ತನ ಆನಂದಿತ್ತನ ನಿಖುಲು ಓಲು ಒಗ್ಗಟ್ಟುಲ್ಲಾರು ನಿಖುಲು ಓಲು ಒಗ್ಗಟ್ಟುಲ್ಲಾರು ನಿಖುಲು ಒಮ್ಮತ್ತಡು ಇಜ್ಜಾರು ಕಟ್ಟುನ ಚಿತ್ರ ಇಸ ಮಕ್ಕಳೇ ಏತ್ಲಾವು ಮದಿಪುನ ಚಿತ್ರ ಮಧ್ಯಸ್ಥೆ ಏತ್ಲಾವು ದರಿಪುನ ಚಿತ್ರ ಪೂಜಾರಿ ಏತ್ಲಾವು ಮಣ್ಣು ತೌಡುಕುದಂದುವೆ ಸತ್ಯಲು ಎಂಕುಲೆ ಸಂಸಾರ ನಿಕುಲೆ ಮೃದಲ ಬದಲಾವಣೆ ಅರೇಂಜ್ ಮಣ್ಣುಗಳ ನಿಖಿಲ ಮರಣಕ್ಕೆ ಅವೇ ಗೊತ್ತಾಗತ್ತೆ ನಲ್ಲವಾಯಿನ ಬ್ರಹ್ಮಶಾಪದಲ್ಲತ್ತು ದಲ ಇರೋ ಪುದೆ ಆಗ್ತಾವು ಬ್ರಹ್ಮಶಾಪ ಬಣ್ಣ ನಿಖಿಲೆಗೆ ದಲ ನೆಲಕಾಯ್ದ ಉಳ್ಳಾಲ್ದಿನ ಮಿತ್ತು ದೀತು ಜೇರು ಒಂಚೂರು ಮನಸ್ತಾಪ ಉಂದಿ ಕಿಂಚಿತ್ತು ಬೇಜಾರಾತು ಸಂಸಾರಡ ಇದೊಂಜಿ ತೌಡುಕುದ ಮಣ್ಣು ಮರ್ಯಾದಿದ ಮಣ್ಣು ಮರ್ಯಾದ ಮಣ್ಣು ಗ್ರಾಮಡೆ ಮರ್ಯಾದ ಮಣ್ಣು ಅದೇ ತಮಿಳುನಾಡು ದೈವ ನಾಗದೇರಿಗೆ ತಲ ಉಲ್ತಾ ಬತ್ತದ ಕುಲ್ದು ನಂಚಿತ್ರ ಸಂಸಾರದ ಕುಲ್ನಿ ಕುಲ್ಲತ್ತು ಅವೆ ಎಕಡೆ ಪಂಡರತ್ತೆ ಎಂದ ಇಂಜ ಮಡ ನಾಗಾಗ ತಮ್ಮಿಲ ಮಲ್ತಾರ ಲೈದ ಬಟ್ರು ಲೈದ ಬೈಜೇರು ಅವ ನಾಗದೇರೆ ಮತ್ತು ತಮ್ಮಿಲ ಆಗಿದೆ ಅರ್ನ ದಾದಾಣಿಕೆಲ್ಲ ಒಂಚೂರು ಬೇಜಾರು ಇಪ್ಪರಿಗೆ ಇದು ಗ್ರಾಮವು ಪೂಜೆ ಮಾತ್ರ ಕೊಂಪದ ಈ ಜಾಗದ
ಆ ಭಟ್ರೆ ಬಂದ್ಬಿಡಿ ಬ್ರಾಹ್ಮಣರನ್ನ ಶಾಪ ಅವು ಯಾರಲ್ಲ ಐಕ್ಯ ಬಂತೀನಿ ಬಂಜುರ್ಲಿ ಇತ್ತೆ ಮಿಕ್ಕ ದಾದ ಬಿರಿಗಟ್ಟು ಮಲ್ಕೊಂಡಮ್ಮ ಬಿರಿಗಟ್ಟದಾಲ ಸಾಧಾರಣ ಮಟ್ಟಿಗೆ ಬ್ರಹ್ಮದೇವರನ್ನು ತೋಡುಂದಾಂಡ ಬ್ರಹ್ಮಲೋಕಕ್ಕೆ ಓಡುಂದು ಬ್ರಾಹ್ಮಣರನ್ನು ತೂಣುಂದು ಎತ್ತರ ಬ್ರಹ್ಮದೇವರನ್ನು ತೂಯಿನಂಚೆತ್ರ ಆ ಉಪದೇಶದ ಫಲ ತಿಕ್ಕುನ ಬನ್ಪುನಂಚೆತ್ರ ಲೆಕ್ಕಾಚಾರ ಒಂಜಿ ಆ ಬ್ರಾಹ್ಮಣರಿಗೆ ಪಂಡಲ ಒಂಜಿ ಲೆತ್ತದು ಅತ್ತು ನಿಕುಲು ಅಡಿಗೆ ಬೋದು ಒಂಜಿ ವಸ್ತ್ರದಾನ ಕೋಣೆ ಮೂಲ ಪ್ರತಿಷ್ಠೆ ಮಲ್ಪನಂಚಿನ ಒಂದು 25 kg ಅರಿ ಆ ಕಲಶ ದೀದಿನಂಚಿನ ಅರಿನ ಆ ಭಟ್ರು ದೆತ್ತದೆ ಎಂಕಲೆಡ ಅದು ಕಡಪುರ್ತಾರೆ ಬೊಕ್ಕ ಆರ್ಯಾಗ ಒಂಜಿ ಪಟ್ಟೆ ಬೊಕ್ಕ ಒಂಜಿ ವೈರಸ್ ಅಯ್ಯಲ್ಲ ಎಂಕಲು ಕೊರದು ಆರನ ಇಲ್ಲಡೆ ಕೊಲು ಮುಟ್ಟಾದ ಬೈದೆ ಆರಡಕ್ಕೆ ಅಂದ್ರೆ ಇದೇ ನಾಗದೇವರಿಗೆ ಒಂಜಿ ತಂಬಿಲ ಮಲ್ಪರ ಬರ್ತಾರೆ ಕೋಡ ಸೋಮವಾರ ನೆಟ್ಟಿ ಅಂತ ತಂಬಿಲ ಮಲ್ಪರ ಹಾಪಿ ಎಲ್ಲ ಮೇ 11ನೇ ತಾರೀಕಿಗೆ ಡೇಟ್ ಕೊಡ್ತಾರೆ ಆನಿ ವರ್ಮ ಗಂಟೆಗೆ ಏನು ಬರ್ಪೆ ಆನೆ ನಿಕುಲು ಮಾತಾಡಿ ಉಪ್ಪುಲೆ ಎಂದು ಬರ್ತಾರೆ ಆನೆ ಇತ್ತದು నేను తీర్మానం మల్పలే దయవనండ ఆరు పార్దిని ఈ మన్నుదు దాదన్నల మనస్తాప పార్దిని ఈ మన్నుదు మికులు పోదు కుర్నియార్న ఇల్లాదు ಈ ಮಣ್ಣಿಗೆ ಯಾಪ ಬರ್ಪೇರ ಆನೆ ನಿಕುಲು ಒಂದು ವಸ್ತ್ರದಾನನ ಮಲ್ತದು ದಾದನ್ನಲ್ಲ ಸಾಧಾರಣ ಮಟ್ಟಕ್ಕೆ ಬ್ರಹ್ಮತ್ತಿಗೆ ಮೌಲ್ಯ ಬಣ್ಣ ಭಾರಿ ಇಷ್ಟ ಕಾಣಿಕೆ ಅಂದ ಬಣ್ಣ ಹಾಕಲಿಗೆ ಭಾರಿ ಓಕೆ ಅಂಚಾದ ನಾವಂತೆ ಕಾಣಿಕೆಯನ್ನ ಕೊಡ್ತೀವಿ ತೀರ್ಮಾನ ಪ್ರಕಾರವಾದ ಒಂದು ಪಾದಕ ಅಡ್ಡ ಬಿಡುದು ಎಂಚಿನ ಮನಸ್ತಾಪ ತಪ್ಪು ಅಪರಾಧ ಅಪಾಯದೇನೆ ಉಪಾಯ ತಪ್ಪ ಮಲ್ಪಡಿ ಬೊಕ್ಕ ಒಂಜಿ ఆయన దానే మల్పారు అవి ఎంకిల్ల ఒట్టిగా నెత్తే మూలపోయి అవుళ్ళ ఒట్టిగా నెత్తి అంటే ಎಲ್ಲ 42 ಮಂದಿ ದೃಢ ಕಲಶ ಉಂಟು ಆನೆ ಆಯನ ಆ ಬಟ್ಟೆಡ ಇತ್ತ ಆರ ದೃಢ ಮೂರನೇ ಮಲ್ತೇರಿ ಅನ್ನ ನನ್ನ ಇತ್ತ ಆ ಒಂಜಿ ಕೆಲಸ ಆರಡನೆ ಮಲ್ಪೋಡ ಆರಡಕ್ಕೆ ಅಂದ್ರೆ ಅಯ್ಯನ ಎಂದು ಮೂರು ಓಲು ಪ್ರತಿಷ್ಠೆ ಮಲ್ಕೊಳ್ಳಿ ಲೆಕ್ಕ ಬರ್ತದೆ ಪ್ರತಿಷ್ಠೆ ಮಲ್ಕೊಂಡು ತೀರ್ಮಾನ ಮಂಡೆತ್ತಿನವಲೇ ಕತ್ತಿ ಬೋಡತ್ತೆ ನಾನು ಎಂಕೆಲ್ಲ ನಾವು ಒಂದು ದೂರೋಡು ಇರ್ತದೆ ಮುಲ್ಪ ನಮ್ಮ ಈಗ ಒಂದು ದೂರೋಡು ಉಂಟು ಇತ್ತಲ್ಲ ಗುಡ್ಡೆಡು ಉಂಟು ಅಯ್ಯನ ಮುಲ್ಪ ಒಲ್ಪ ಕನ್ಪಿನಿ ಓಲು ಜಾಗಡ ಬಕ್ಕದ ತೀರ್ಮಾನ ಓಲು ಮುಂದೆ ಎಂಕಲು ಆಲೋಚನೆ ಮಲ್ಪಿದೆ ಅಯ್ಯನ ಕೊಂದತ್ರ ಇದೆ ಕೊಂದದ್ದು ಪ್ರತಿಷ್ಠೆ ಮಲ್ಕೊಂಡು ಮರಣಿ ಇದು ಪಾತಿರ್ದ ಮಲ್ಪೊಲಿ ಜಾಗ ಮಲ್ಪೊಲಿ ಇದೆಲ್ಲ ಗುಡ್ಡೆಡ್ಗೊಂದು ವಾಡುದಲ್ಲ ಕಂಪೌಂಡ್ ಮಲ್ಪೊಲಿ ಈತ್ ಮಲ್ಲ ಜಾಗ ಎಂಕು ಕೊರ್ನಂಚೆತ್ತನ ಸೇವೆ ಕುಟುಂಬ ಸೇರಿದ ಕೊರ್ನಾನ ಅವತ್ತಂದ ಒತ್ತಾಯಪೂರ್ವಕವಾದ ಕೊರ್ಪುನಾನ ಹತ್ತು ಏರಂಡಲ ಒಬ್ಬಂಟೆ ಕೊರ್ಪುನಂಚೆತ್ತನ ಸೇವೆನ ಕಲ್ಲು ಬುಂಟದು ಕೊರ್ಪುನಂಚೆತ್ತನ ಸೇವೆನ ಅವತ್ತಂದ ಕಾಲಾದ ಕಟ್ಟ ವರ್ಷಾದ ಮೆಚ್ಚಂದು ಅದೇ ಎಂಕುಲು ಈ ಒಂದು ನೆಕ್ ಜತ್ತದು ನಿನ್ನ ಮೂಲು ನೆಲ ಮಲ್ಪಡುವಂತ ದೃಷ್ಟಿಕೋನ ಇದು ಎಂಕುಲು ನೆಕ್ ಜತ್ತ ಆಂಡ ಎಂದರೆ ದುಡ್ಡುದ ಭಾರಿ ತಾಪತ್ರ ಅಂಡ 2 ವರ್ಷ ಅಂಡ ಆಂಡ ಈ ಸರ್ತಿ ಒಂದು ಎಂಕುಲು ಒಂದು 2-3 ಜನ ಸೇರಿದ್ದು ಈ ಒಂದು ಕೆಲಸ ಮುಗಿಯೋಡುವಂತ ದೃಷ್ಟಿ ನಿಖಿಲಿನ ಮೂಲಕ ಒಂದೆರಡು ಮೂಲ ಸ್ಥಾಪನೆ ಪಡುವಂಥ ದೃಷ್ಟಿ ಎಂಕುಲು ಕಾಸು ಮಾಡಿದ ಮೂಲ ನೆಲ ಮಲ್ಪ ನಿನ್ನ ಕೋಲೋಗು ಪಂಪಿನಂಚಿನ ಆತು ದುಡ್ಡುದ ವ್ಯವಸ್ಥೆ ಎಂಕಲ ಇತ್ತಿಜಿ ದುಂಬಾಗಿ ಎಂಕಲ ಈ ಶಕ್ತಿ ಕೊರಳ ಶಕ್ತಿ ಎಂಕಲ ಉಂಡು ನಿನ್ನ ಮಿತ್ತ ಭಕ್ತಿ ಉಂಡು ಶಕ್ತಿ ಎಲ್ಲ ಕೊರಳ ಅಪ್ಪ ಎಂದು ಖಂಡಿತ ನಿಕ್ಕ ಮಲ್ಪನ ಸಾಧ್ಯತೆ ಉಂಟು ಮಲ್ಪ ಎಂಕಲು ನಂಬಿ ಸಂಸಾರ ಕಟ್ಟಿ ಎಂಚ ಹೆಂಗೆ ಏಸಾರಿ ನಿಕುಲು ಹಿರೇ ಪಾಡಿಯಾರು ಏಸಾರಿ ಒಯ್ತಾರೆ ಹಿರೇ ಪಾಡ್ದನ ಆಚರಣೆಗ ಎಲ್ಲ ಮಗೆ ಬಂದು ಎಲ್ಲ ಅರಿಕೆರೆ ಬರಲ್ಲ ಯಾವ ದಿನಕ್ಕೂ ಯಾವ ಕೊಡ್ತದೆ ಅಲ್ಲಿ ಅರಿಕೆರೆ ಬರಲ್ಲ ಎಂಟು ಕುಟುಂಬದ ಅದ ಐಕೆ ಇನ್ನು ನಿಖಲ್ನ ಕುಟುಂಬದಕ್ಕೆ ಪೊದ್ದೆ ಬರ್ತದೆ ನೇಮ ಕೊರ್ಲೆ ಕಾಣತಿ ಪರಕೆ ಅತ್ತು ಎಂಚಿನ ಅಂದ ಅಂಡಲ್ಲ ಎನ್ನ ಕುಟುಂಬಡು
ಒರಿ ಹತ್ತು ಒರ್ತಿ ಪರಕೆದ ಕೊಡ್ತುಂಡಲ ನೆಟ್ಟು ದಾಲ ಪನಿಯರ ಎನ್ನ ಕುಟುಂಬನ ಇಡೀ ಮಾತಿರಲ್ಲ ಕುಟುಂಬನೇ ಸೇರಿದು ಕೊರ್ನಿ ಇಂದು ಬನೋಲಿ ಇಂದು ಪೊದ್ದೆರೆ ಪಾಲಿಡ್ದು ಇಂಕ ಸೇವೆ ಸುರುತ ಬ್ರಹ್ಮ ಕಲಶದ ಸೇವೆನೇ ಪೊದ್ದೆರೆ ಪಾಲಿಡ್ದು ಸಂದಲೆಕ ಕುಟುಂಬದಲ್ಲೇ ಸಂಸಾರ ಅದು ಕುಟುಂಬದ ಸಂಸಾರ ಅಕಲ್ನ ದೈವ ಬೇತೇನೆ ಉಂಡೆ ಅಂಚ ಒಂದು ಇತ್ತ ಮುಡಿಪು ಕಾಸು ಪಾಡ್ನಾಗ ಕುಟುಂಬದ ಬಿಡ್ದು ಪಿದೈದೆ ಪಾಡ್ರೆ ಆಪುಂಡೆ ಆ ಕುಟುಂಬದ ಇಲ್ಲಲ್ಲಿ ಉಚ್ಚಿನೇ ಪಾಡ್ರೆ ಆಪುಂಡೆ ತಿರ್ನಾಕ್ಲಿ ಏನಾರ ಪಾತೆ ಲಾಪುಂಡೆ ಇಜ್ಜತ್ತೆ ದಯಂದ ಪನ್ನಂಡ ಯಾನೇನು ಸಂದು ಪತ್ತುನೆ ದಯಂದ ಪನ್ನಂಡ ನಿಖಿಲೆಗೆ ಭಾಗ್ಯತ್ತು ಎಂಕಿಲೆಗೆ ನಿಖಿಲ ಕೈಟು ಕುಟುಂಬದ ಕೈಟು ಗೆತೋನ್ನ ಯೋಗ ಅಜ್ಜಿನ ಬನೋಡು ಎಂಕಿಲೆಗೆ ಈ ಪರಕೆದ ನೇಮುಡು ಈ ತುಲಿಪೇರನೇ ಸಂತೋಷದ ಪೇರು ದಯಂದ ಪನ್ನಂಡ ನೆಟ್ಟು ನ್ಯಾಯ ಪಾತ್ರೆಲ್ಲ ನ್ಯಾಯದ ಈ ತೌಡುಕುದ ಮಣ್ಣಲತ್ತು ನ್ಯಾಯದ ನಿಕುಲು ಕುಟುಂಬಲತ್ತು ನ್ಯಾಯದ ದೈವಲ್ಲತ್ತು ಎಂಬುದು ಅವು ಎಂಚನೆ ಪಾಡು ಕುಟುಂಬ ಸೇರಿದು ಕೊರ್ಪು ನಕ್ಷತ್ರ ಆ ಭಾಗ್ಯನು ಕೊರ್ಪೆ ನಿಖಲಿಗೆ ಯೋಗನು ಕೊರ್ಪೆ ನಿಖಲು ಬೆನ್ಪು ನಕ್ಷತ್ರ ಉದ್ಯೋಗದ ಸ್ಥಾನ 14 ಉತ್ಪತ್ತಿದ ಸ್ಥಾನಮಾನ ತೋಚ್ಪವೆ ಎಂಕ್ ಈತ ಮಾತ ರುಯ್ಯಾತಾರ ಉಂಡು ತಿಂದಿನ ಮಾತ್ರ ಎಂಕಲ ಊರಿನ ದೈವ ದೇವರನ್ನ ಬನ್ಪು ನಕ್ಷತ್ರ ಚಿಂತನೆ ಮಲ್ತದ ಎಲ್ಲಿಡ್ದು ಬತ್ತಿನ ಮಲ್ಲಮುತ್ತ ಆಣತರಿಡ್ದು ಬತ್ತಿನ ಪೊನ್ನ ಮುತ್ತೇಸನಮುತ್ತ ರುಯ್ಯಾತಾರ ಪಾಡ್ದು ಧರ್ಮ ಚಾವಡಿನ ಕಟ್ಟದು ಈತ ಮತ ಪ್ರತಿಷ್ಠೆಯನ್ನು ಮಲ್ಪಾದು ಆ ಧರ್ಮ ಚಾವಡಿನ ಪೇರು ಉರ್ಕಾರ್ ಲೆಕ್ಕನ ಉರ್ಕಾರ್ಪಾದ ನೀರು ಹೆಚ್ಚ ಲೆಕ್ಕನ ಹೆಚ್ಚಾಪಾದು ಈತ ಮತ ಮಲ್ಪ ಒಂದು ಬರ್ತಾರೆ ನನ ಎಂಕ್ ಇಡೀ ಕುಲಕೋಟಿ ಕುಟುಂಬ ನಿಖಲಿಗೆ ಸಂಪತ್ತನ್ನು ಒದಗಾದು ಕುಡ್ದು ಮಾತೆರೆಗಿಲ ಬುದ್ಧಿದಾಂತಿನಕ್ಲಿಗೆ ಬುದ್ಧಿನ ಪುಟ್ಟಾದೆ ಜ್ಞಾನದಾಂತಿನಕ್ಲಿಗೆ ಜ್ಞಾನವನ್ನು ಪುಟ್ಟಾದೆ ಸಂಪತ್ತು ದಾಂತಿನಕ್ಲಿಗೆ ಸಂಪತ್ತನ್ನು ಒದಗಾದು ಕುಡ್ದು ಬೆನ್ಪು ನಕ್ಷತ್ರ ಉದ್ಯೋಗದ ಸ್ಥಾನಡು ಅಭಿವೃದ್ಧಿದ ಸ್ಥಾನಮಾನವನ್ನು ತೋಜಾದೆ 14 ಉತ್ಪತ್ತಿದ ಸ್ಥಾನಮಾನವನ್ನು ತೋಜಾದೆ ನಿಖಲ್ನ ಕಾಯಿಟ್ಲ ನಿಖಲೆಗಿಲ ಒಂಜಿಕೊಂಡೆ ಪೇರ್ಲ ಒಂಜಿಗಿಂಡೆ ನೀರ್ಲ ಕೊರ್ಪು ನಕ್ಷತ್ರ ಯೋಗ ಉಂಡುಗೆ ಅಂದು ಮಲ್ಪವೆ ಸೇರ್ಗೋರಿನ ಸಂಸಾರ ಒಳ್ಳೆಯದು ಬಲಿ ಒಳ್ಳೆ ಬಕ್ಕೋರಿತ ನೆತ್ತ ಒಂದು ಸಂಸಾರಡ ನೆತ್ತ ಬೇಲೆ ಬೆಂತಿನ ಕುಲು ಒಳ್ಳೆಯದು ಭಿನ್ನನ್ಗಾರನ ಕುಲ್ಲ ಒಳ್ಳೆಯಲ್ಲ ಮೌಲ್ಯ ಮತ ಸಂದಾಯ್ತ ಆತನತ್ತ ಕೆಲವುದಕ್ಕೂ ಅರ್ಧ ಕೆಲಸ ಮಲ್ತು ಪೋತೀರ ಅಕಲ ಪಂತ ಆಕಳು ಬೈದಿದ್ದೀರಿ ಬತ್ತಿನ ಅಕ್ಲೆಗ್ ಪೂರ ಮಲ್ತು ಆನೆ ಲೆಕ್ಕಡು ಒಂಜಿ ಗೊತ್ತಲ್ಲೇ ಮೌಲ್ಯ ಸಂದದನತ್ತ ಒಂಜಿ ಫಲ ಗೊತ್ತಲ್ಲೇ ಮೌಲ್ಯ ಸಂದಂದ ಯಾನ ಋಣಟು ಆಯ್ತಲ್ಲ ಕುಲ್ಲು ಲೆಕ್ಕ ಅವರ ಸಂದದ ಯಾನಕ್ಕೆ ಇನ್ನಕ್ಕೆ ನೋಡತೆ ಮಧ್ಯ ಒಂದು ಪತಿಮಾನಿಚ್ಚಿರ ದೈವದಲ್ಲ ಕೊಡ್ತೇನೆ ನಾಕ್ಲೆಗ್ ಒಂಜಿ ಫಲ ಒಂಜಿ ದೊತ್ತಲ್ಲಿ ಫಲ ಒಂಜಿ ಗಂಧದ ಎತ್ತಾದ ಬಿಡ್ಲಿ ಆಗ್ಲಿ ಎತ್ತದ ಬಿಡ್ಲಿ ಕೊರ್ಲಿ ಅನ್ನ ಮರ್ಯಾದಿನಿ ಅನ್ಸಂದಾಯ್ತ ಕೊರೋಡತ್ತ ದಾಲ ಇತ್ತನ ಒಂಜಿ ಪಿನೀತು ದೀದು ಇತ್ತೇನೆ ದೀದು ಬುಡ್ಲೆ ಹಾಕ್ಲಿ ಬಕ್ಕಾರ ಮೇನ್ ಏರ್ ಕಾಂಟ್ರಾಕ್ಟರ್ ಮೇಸ್ತ್ರಿ ಯಾರೇ ಕೊರಿ ಯಾರನ್ನ ಯಾರಿಗೆ ಕಾಂಟ್ರಾಕ್ಟರ್ ಕೊಡ್ತುಂಡು ಅದ ಮೇಸ್ತ್ರಿ ಕೊರಿ ಯಾರನ್ನ ಕಾಂಟ್ರಾಕ್ಟರ್ನ 100 ಮೇಸ್ತ್ರಿ ಕಾಂಟ್ರಾಕ್ಟರ್ ಅರೆ ಕೊರ್ಲಿ ದೈವದ ಅಲ್ಲ ಆಯನ ಒಂಜಿ ಮರ್ಯಾದೆ ಒಂಜಿರ ಗಂಧದಿರ ಪ್ರದೀಲಿ ಒಂಚೂರು ಮಲ್ಲಿಗೆ ಶಿಲ್ಪಿ ಮೌಲ್ಯ ಕೊರಡತ್ತ ಅವಡು ಮಲ್ತ ನಕ್ಷತ್ರ ಎನ್ನ ಚಾಕಿ ಅದೇ ಮಲ್ತ ನಕ್ಷತ್ರ ಎನ್ನ ಸೇರಿ ಅವಾಗ ಮಾಯದ ಪರಂಪರೆಗೆ ಸ್ವೀಕಾರ ಮಲ್ತೊಂದು ಸದಾ ಪಡ್ತೊಂಡು ನನ್ನ ಮಿತ್ತಗಿಲ್ಲ ಎಂಕಿಲ್ಲಕಂತ ದೇವಸ್ಥಾನ ಅವಡು ನಾಗಬೆಮ್ಮೆರ್ನ ಸಾನ್ನಿಧ್ಯ ಅವಡು ಅವತ್ತಂದೆ ದೇವಸ್ಥಾನದ ಚಾಕಿರಿ ಬೋದು ಮಲ್ಪನಾಡಿಗೆ ಸದಾ ಪಡ್ತೊಂಡು ದೇವಿರ್ಲ ಮಾಯಲ ಸತ್ಯನ್ನ ಪಂಜುರಿಲ ಕಾತೋದು ನನದಾನೆ ಹೆಚ್ಚು ಬಗ್ಗೆ ತಾಲೋಚನೆ ಕೊರ್ಪು ನಕ್ಷತ್ರ ಯಾದುನ್ನ ಬನ್ನ ಉಂಡೆ ಇದು ಮಾಡ್ರೆ ಇಜ್ಜತ್ತೆ ಪೇರು ಕೊರ್ಪುನತ್ತ ಸೇವೆ ನ್ಯಾಯ ಕೇಳಿ ಈರಿಕೆ ನೋಡತ್ತ ದಾನಂಡ ಇನಿ ಅಕುಲ್ ಕೊರ್ತೀನಿ ಅಂಚಿನ ಒಂದು ಬಲ್ಲಿಂದ ಅಲ್ಲಜ್ಜಿ ದೈವ ನಿಖಿಲ್ಲಾನೆ ದೈವ ಎಂಕಲ್ನಾನೆ ಆಂಡ ಎಂಕಲ್ನ ಕುಟುಂಬದ ಅಕುಲು ಎಂಕಲು ಒಂದು ಕೋಲ ಕೊರದೆ ಎಂಕಲ್ ಕುಟುಂಬದ ಅಕುಲು ಕೇನು ಎಂಕಲು ಇನ್ನು ಪರಕದೆ ಇಟ್ಕೇನು ಜ ಎಂಚ ನಿಖಲ್ನ ಎಂಚ ಪನ್ಲೆ ನಿಖಲು ಕೊಂಜಲ್ ನಕಲು ಪನ್ಲೆ ನಿಖಲ್ನ ಬೇತೆ ಅಕಲ್ನ ಬೇತೆ ನಕ್ಷತ್ರ ಪರಿಬೇದದ ಪರಿಜ್ಜಿ ದೈವ ಯಾನ ನಿಖಲ್ನಾನೆ ಪರಕದ ಸೇವೆ ಅಕುಲು ಕೊಡ್ತು ಇಂಕ ಆ ಪೊರ್ತುಡು ಬೇತೆ ಮಾಯ ಈ ಪೊರ್ತುಡು ಮಾಯ ಬೇತೆ ಅಂದ ಬಂದ್ಪುನ ಕರ್ಕೊಲ್ಲ ನಿಗುಲಿ ಊರುಗು ರಾಜೆಂಡೆಲ್ಲ ಅಪ್ಪಿಗೆ ಮಗಿ ಅದೇ ನಂಬಿ ಸಂಸಾರದ ಹೊರ್ತು ಸಂದರ್ಭದ ಪ್ರಕಾರವಾದ ನಡೆಬಿಡ್ಲಿ
ವಾವಾಪುರ್ತುಡು ಎಂಚೆಂಚಿನ ವಿಚಾರದ ಪಾಲು ಆತನ ಬನ್ಪನಂಚತ್ರ ಲೆಕ್ಕಾಚಾರ ನಿಕುಲು ತೀರ್ಮಾನ ಪ್ರಕಾರ ಮಲ್ತೊಂಬರ್ಪರ ಅದ ಮುಟ್ಟ ನಿಕಲಿಗೆ ಓವಿವಂತರ್ಥ ಇಲ್ಲಿ ಮಾಡಿಸ್ತಾನೋ ಗಾವಡೆ ಅತ್ತ ಪೋಯಿನಲ್ಪ ಬತ್ತನಲ್ಪ ಆವಡೆ ಅವತ್ತಂದ ನಿಕುಲು ಮಲ್ಪುನಂಚತ್ರ ಉದ್ಯೋಗ ಗಾವಡೆ ವ್ಯವಹಾರ ಗಾವಡೆ ಬರ್ಪನಂಚತ್ರ ದುರಿತಲ್ಲ ನಿಕಲೇನಿ ಮೆಕ್ಕಿ ಬಲೆ ಅಪ್ಪೆ ಜೋಕಲಿ ಏಕಾರಾಶಿಡು ಇಂತಾದ ಓವೇವಂತರ್ಥ ಲೋಪಜ್ಜ ಮೇಲ್ತಂಡಿ ರಕ್ಷಣೆ ಅದು ಮಾಯ ಪಂಜುರ್ಲೆ ಮಕ್ಕಳು ಜನಕ್ಕೆ ನಾನು ಬಂದಾಗ ಅಪಗ ನಿನ್ನನೆ ಕುಟುಂಬ ಅವಡೇ ಕೊರ್ನ ಗಂಧ ಲೋಪದ ವಿಷಯದ ಅಂತಿಲೆಕ್ಕ ದೇವಿರ್ಲ ಮಾಯಲ್ಲ ಸದಾ ಪುರ್ತುಡು ಕಾತೊಂದಲು ನಿಖಿಲೆಗಿಲ ಆಯ್ತು ದಾದಂಡಲ ಯಾನು ಮಿತ್ತ ಮೇಗಿ ಲೋಕ ಬರುದು ತೀರ್ಥಭೂ ಮಂಡಲಕ್ಕೆ ಜಪ್ಪನಂಚತ್ರ ಬರ್ತುಡು ಎನ್ನ ಮಟ್ಟೆಯಲ್ಲಿ ಹಿಡಿದಿದ್ದೆತ್ತದೆ ನಿಖಿಲ ಸರಂಗಿಗೆ ದಾದಂಡಲ ಪಾಡೋಲಿ ಬಂಡ ಯಾನ್ ದಾರ ಅಪಗಂಡ ಎನ್ನ 519 5 ಗಂಗಾದ ಅಪ್ಪನೆ ಗುರಿ ಇಡೋದು ಶಾಶ್ವತ ಅದೇ ಅಪಗಂಡ ಈ ಪುರ್ತುಡು ಇಡೀ ನಿಖಿಲ ಕುಲಕೋಟಿ ಕುಟುಂಬ ಯಾನ ಕೊರ್ಪುನಂಚತ್ರ ಪ್ರವೃತ್ತಿ ಆದಪ್ಪು ಆನಂದಿತ್ತ ನಾಡಲ್ಲ ತಾಂಕಂಡ ತಮ್ಮಲಿಗೆ ಸರಿಸಮಾನ ವಂಚತ್ರ ಪಂಜುರ್ಲಿ ಕೊರ್ಪುನಂಚತ್ರ ಅಪ್ಪನೆ ಈ ಕೊರ್ಪುನಂಚತ್ರ ಇತ್ತ ಯಾನು ಕೊರ್ಪುನಂಚತ್ರ ಗಂಧ ಅಂದು ನಿಖಿಲ ಮುಂಡವನು ಉರಿಪದು ಶಾಶ್ವತದ ಗಂಧವನ್ನು ಪಡ್ಪದು ಮಲ್ಪುನಂಚತ್ರ ಉದ್ಯೋಗದ ಸ್ಥಾನೋಡು ನೆತ್ತ ರುಣ್ಣನು ನಿಖಿಲೆಗೆ ಕೊರೊಂದುಲ್ಲಿಗೆ ಪಂಜುರ್ಲಿ ಬಲ್ಪಾದು ಅವಡೆ 10 ನಕ್ಷತ್ರ ಗಂಧ దాని ಭಯಬುರ್ಚಿ ಸಂಚಾಲ ಬುರ್ಚಿ ಅಡೆ ಮುಟ್ಟದ ದಂಡಲ ಮಾತ ಮಲ್ತದ ನನ್ನ ಮಿತ್ತಗಿಲ್ಲ ಖಂಡಿತ ಮಲ್ಪವೆ ದಯಬನಿಂದ ಈ ಋಣನು ಎಂಚಾನಲ್ಲ ಯಾನು ಬೂಟೋಡತ್ತಿ ಬೂಟಂದೆತ್ತನೆ ನನ್ನ ಪಂಜುರ್ಲಿಂದ ಲೆಪ್ಪಾರ ನಿಕುಲು ಏತ ಕರ್ಮ ಬೈದಾರೆ ಖಾಲಿ ಒರಿಯೋರಿಂದ ಇಡೀ ಕುಟುಂಬದಕುಲು ಏತ ಕರ್ಮ ಬೈದಾರೆ ಏತ ರಾತ್ರಿ ಬಗೆಯಲ್ಲಿ ಬೆಂತಾರೆ ಪನ್ಪುನಂಚಿತ್ರ ಎನ್ನ ಮಾತ್ಮೆದ ಕಲೆಗೆ ಗೋಚರ ನೆತ್ತ ಋಣನು ಯಾನು ಖಂಡಿತವಾದ ನಿಕಲಿಗೆ ಬುಕ್ಕೊಂಜಿ ಮೀಟು ಕೊರ್ಪೆ ಭಯ ಬುಡ್ಚಿ ಸಂಚಾಲ ಬುಡ್ಚಿ ಇಲ್ಲ ಮಲ್ಪ ಒಂದು ಬತ್ತೇನೆ ಅವು ಎಂಕು ಗೋಚಾರ ಉಂಡ ಅಂಚಾದ ಪುನಗ ಭಯ ಬುಡ್ಚಿ ನಿಕಲ ಆಶೆ ನಿರಾಶೆ ಆಯ್ಜಿ ದೇವಿರ್ಲ ಉಳ್ಳಾಲ್ದಿಲ್ಲ ಎಷ್ಟು ಮೂರ್ತಿ ದೇವಿರ್ಲ ಪೆರ್ಜಮಾರ ದೈವಲ್ಲ ಈತ್ ಮತ ಮಲ್ಪಾಯ ನಿಕಲ ಕಾಯ್ತು ಮಾಯ ಎಂಕುಲು ಮಲ್ಪಾಯ ಎಂಕುಲು ಸ್ಥಿರೊಟ್ಟು ಕುಲ್ಲುಲೆ ಕಾಂಡೆ ಇಡೀ ನಿಕುಲು ಒಲ್ಪನೆ ಪುಲೆ ಎಂಚನ ಪುಲೆ ನಿಕಲಿನ ಸ್ಥಿರೊಟ್ಟು ಕುಲ್ಲಾದೆ ನಿಕಲ ಜೋಕುಲು ಬಾಲೆಲೆಗೆ ಬಲ್ಪುನಂಚತ್ರ ದುರಿತೆತ್ತನ ಮಾಡಿದು ದೂರ ಸಾರಿ ಮಲ್ಪಾದೆ ಜೋಕುಲು ಬಾಲೆಲು ಅವಡೆ ಕೊರ್ಪುನಂಚತ್ರ ಬಂಡಾರ ಗೊತ್ತಿ ಸದಾಪುರ್ತುಡು ಧರ್ಮತ್ತನಂಚತ್ರ ಆ ನೀರ್ಮಾರ್ಗದ ಮನ್ನೆಡೆ ಬೇಬಿ ಪೂಜಾರ್ದಿ ಮಲ್ತೊಂದು ಬತ್ತನಂಚತ್ರ ಎಡ್ಡೆ ಉದಪಲ ಆ ಬೇಬಿ ಪೂಜಾರಿ ಆ ಧರ್ಮ ಚಾವಟೆ ಸತ್ಯ ಮಂತ್ರದ ಐತಲ್ಲ ಸತ್ಯ ಆ ಕಲ್ಲುಟಿ ಬಂಜೂರ್ಲೆ ಪನ್ಪುನಂಚತ್ರ ತೀರ್ಮಾನ ಆ ಮನ್ನೆಡ್ದು ಈ ಮಣ್ಣಿಗೆ ಬರ್ತದೆ ಬೊಲ್ಲಿಡಿ ಬಲ್ಪು ಬಂಗಾರ ಸಿಂಗಾರ ಮಲ್ಪ ಒಂದು ಬತ್ತಲೆ ಕಾಣೆ ನನ್ನ ಮಿತ್ತಿಗಳ ಧರ್ಮತ್ತನಂಚತ್ರ ಮಣ್ಣಿಗೆ ಕೊರ್ಪುನಂಚತ್ರ ಆ ಬಂಡಾರ ತೇಜ ಸದಾಪುರ್ತುಡು ಹೋಗಿ ಜೀವಾದಿಲ್ಲ ಪೂರ ಅಂಜನೆ ಕುಂಜಿ ಬರ ಸರಿ ಒಳ್ಳೆ ಸಂಸಾರ ಬೇರೆ ಗೊರ್ನ ಬಕ್ಕ ಅವಳು ಗೊಬ್ಬುನಿ ಅಂತ ಅದೇ ಹಿರಿಯ ಬರ್ತಾವ ಅಂತ ಗೊಬ್ಬು ಜಾಸ್ತಿ ಅಂದ್ರೆ ಜೋಕುಲಾಟಿಗೆ ಈರಮಾಯ್ತಂಡೆ ಅಕುಲು ಉಲ್ಲೇರು ಕುಟುಂಬಗಳ ಯಜಮಾನೆ ಎಂಕಲ ಯಜಮಾನ ಗಾನ ಆಗ ಯಜಮಾನ ಆಡತ್ತಾ ಆವಡೆ ಇಡೀ ಅನ್ನ ನಂಬಿನ ಚಿತ್ರ ಕುಲಾಕೋಟಿ ಕುಟುಂಬ ಸಮಸ್ತ ಸರ್ವೆ ಇಲ್ಲ ಆಣತರ ಹಿಡಿದು ಬತ್ತನ ಪೊನ್ನ ಮುತ್ತೇಶ ನಮಟ ಸಾರಥಿ ಮಲ್ಲಾಕಲಿ ಹಿಡಿದು ಬತ್ತನ ಏಲಿತ್ತಿ ಬಡವೀರು ಪತ್ತಪ್ಪನ ಜೋಕುಲು ಸಮಸ್ತ ಸರ್ವೆ ಇಲ್ಲ ಇಡೀ ಕುಲಕೋಟಿ ಕುಟುಂಬವನ್ನು ದತ್ತ ಬಲತ್ತದು ಅಂತಾದೆ ನಿಖಿಲ ತನ್ನ ಮಧ್ಯಡು ಮಾಯ ಪ್ರಬಾಲಾತೆ ಹಸ್ತಮನ ವಂಚಿತ್ರ ಸೂರ್ಯನಾರಾಯಣ ದೇವಿರೆ ಉದಿಪುಗು ಬರಪನ ಚಿತ್ರ ಬರ್ತು ಕಾಡು ಕತ್ತಲೆ ಆದ ನಾಡಬಲ್ಪಾಪನ ಚಿತ್ರ ಸಮಯಡು ಇಡೀ ಸಂಸಾರದ ಕೊಲು ಮುಟುದು ಕೊರಿನ ಚಿತ್ರ ಪೇರು ನಿಖುಲು ಕೊರ್ಪುನ ಚಿತ್ರ ಪರಕೆದ ಸೇವೆ ಅಂದ ಅಂಡಲ
ಸಂಸಾರದ ಕಲಿಗೆ ಮುಟ್ಟಾದಿ ಯಾನ ಗೆತೊಂಡು ನನ್ನ ಚಿತ್ರಗಳಿಗೆ ಯಾನೆಂಚ ಪೇರು ಪಡೆದ ಸಂಪಾಪೆನ ಅವೇ ಪ್ರಕಾರವಾದ ನಿಖಿಲ ಧರ್ಮ ಚಾವಡಿದೆ ಸಂಪುದ ಮುಕುಟ ಉಂಟಾದ ಅಣ್ಣದ ಕೋಟೆಗಳ ಅಮೃತದ ಪಡಿಕಲ ತತ್ತಾರ ಬರಲೆಕ ದೀನ ಕೊಪ್ಪರಿಗೆ ಜಾವರ ಬಿಡಲೆಕ ಸದಾ ಪಡ್ತುಡು ಕಾಪ ಅಂಚಾದ ಪುನಃ ನಂಬಿ ಸಂಸಾರದ ಮಧ್ಯಸ್ಥರ ತುಳುವನಾಡು ಪರಶುರಾಮ ಸಿಟ್ಟಿಡು ನಮ್ಮ ತುಳು ಕಟ್ಟಡು ತಮ್ಮಲೆನ ಮಗಲೇನೆ ಸೋದರ 60 ಧರ್ಮದಾರ ಮೈತು ಕೊರ್ಪು ನಿನ್ನ ಅಂಡಲ ಬರಿ ಬಂಧನಕ್ಕೇನುಂಡು ಇನ್ನು ಎಂಕು ವಾ ಲೆಕ್ಕಾಚಾರದ ಪೇರು ಕಾಲದ ಕಟ್ಟ ವರ್ಷದ ಮೆಚ್ಚ ಕಾಲುಡು ಬಂಡಿನ ಚಿತ್ರ ಪರಕೆನ ಅವತ್ತಂದೆ ಮೋಕೆದ ದೈವಗು ಮೋಕೆಡು ಕೊರ್ಪುನ ಚಿತ್ರ ಪೇರ ಬಂಪುನ ಚಿತ್ರ ವಿಚಾರಣ ಕೇಂಡದೆ ಪ್ರೀತಿ ಕೊಡ್ತೀನಿ ಬಾಕಿ ఆయన కుటుంబంలో ఉన్నారు ಅವಳ ಬಂಡೆ ನಾನು ಈ ಪೇರು ಕೊಡ್ತಿಲ್ಲ ನಾನು ಪನೆ ನಿನ್ನ ಕುಟುಂಬ ದೇವಲ್ಲ ಅವು ವೃದ್ಧ ಇಂకొకరు అనుమానం వస్తుంది మునికే బట్టలు అంటే అవి ప్రీతి వరకు కొరలికి ఆ దేవుడికి జరిగే అంతే అంతే నమ్మి అంతే అంటే ప్రీతి അവിടെ ಸಂಸಾರಡ ಸ್ವಾಮಿ ಸತ್ಯ ಪಂಜುರ್ಲಿ ಮಾಯಪಿನಂದನ ಪ್ರಪಂಚವೊಲಜ್ಜಿ ಸರ್ವಲ ನಿಕ್ಕು ಗೋಚಾರತ್ತನ ಚಿತ್ರ ಇಂದು ಎಂಕಲ್ದ ನೆವನಗು ಈಕೇನೊಂದುಲ್ಲ ಅಭಿಮಾನ ನೆವನಗು ಎಂಕಲ್ದ ಕೇನೊಂದುಲ್ಲ ಇಂದು ವಾ ಲೆಕ್ಕಾಚಾರದ ಪೇರಿಂದ ಬಂಪುನ ಅಪಕಂಡ ಕಲ್ಲು ಪುಂಟುದು ಕೊರ್ಪುನ ಚಿತ್ರ ಪೇರತ್ತು ಅರ್ಥೋಗಲತ್ತು ವಿತ್ತೋಗಲತ್ತು ಈ ಪೊರ್ತುಡು ನಿಕ್ಕು ಮೋಕೆದ ದೈವಗು ಮೋಕೆಡು ಕೊರ್ಪುನ ಚಿತ್ರ ಲೆಕ್ಕಾಚಾರ ಈ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಈ ಎಂಚ ಪೇರು ಪಡೆದ ಸಂಪಾಪನ ಅಂಚಿನ ಎಂಕಲಿಗೆ ಸಂಪುದ ಮುಕೊಟ್ಟು ಉಂತಾದ ಕಾತೊಂದು ಬೈದು ಒಡೆಯಾದು ಬನ್ಪುನ ಚಿತ್ರ ಲೆಕ್ಕಾಚಾರ ನಾಲ್ಕಾರ್ದ ನಡೆತ ಪೇರು ಗೋವುಂದು ಬನ್ಪುನ ಚಿತ್ರ ಸೊತ್ತು ಪವಿತ್ರವಾದ ಚಿತ್ರ ಸೊತ್ತು ಕಾಂಡೆ ಕಾಡುಗುಡ್ಡಿಗೆ ಬೋಪುಂಡು ಬೋರ್ತು ನಿನ್ನ ತಿನ್ನದು ಬರ್ಪುಂಡು ಬುರ್ಚಾಂದ ನಿನ್ನ ತಿನ್ನದು ಬರ್ಪುಂಡು ಬಯ್ಯಾಣಗ ಗೋಧೂಳಿ ಲಗ್ನಗು ಬತ್ತದು ಕಿದೆಕ್ಕೆ ಸೇರುಂಡು ಪರಿಶುದ್ಧವಾಯಿನ ಪೇರ್ನು ಕೊರ್ಪುಂಡು ಈ ಪೇರ್ನು ನಾಗದೇವಿಯರಿಗೆ ಮೈತನಂದ ಇತ್ತಂದ ನಾಗದೇವಿಯರು ತನು ಆಪೇರು ಈ ಭೂಮಿ ತನು ಆಪುಂಡು ಬನ್ಪುನ ಚಿತ್ತನ ಲೆಕ್ಕಾಚಾರ ಅವೇ ಪ್ರಕಾರವಾದ ಈ ಪೇರ್ನು ಮನೆ ದೇವಿಯರಿಗೆ ದೀನಂದಿತ್ತನ ಮನೆ ದೇವಿಯರು ಸ್ವೀಕಾರ ಮಲ್ತೊಂಡು ವೇರು ಬನ್ಪುನ ಚಿತ್ತನ ಲೆಕ್ಕಾಚಾರ ಅಂಚೆನೆ ಈ ಪೇರ್ನು ನಿಖಿಲ್ಲಕಂತನ ಮನುಷ್ಯ ಮಾತ್ಮೇರು ಉಡಲ್ಗೆ ತೊಂಡಂದು ವಿಷಾದ ಪಲಿಪುನ ಚಿತ್ರನ ಸುತ್ತತ್ತು ಗೋವುಡು ಪೇರುಡು ಮರ್ದದ ಅಂಶಂಡು ಬನ್ಪುನ ಚಿತ್ರನ ಲೆಕ್ಕಾಚಾರ ಅಂಚೆನೆ ಎಂಕಲ್ಲಕಂತರ ದೈವದ ಕೊಡಿಯಟಿಕ್ ದೈವನ ಲೆತ್ತದು ಒಂಜಿಕೊಂಡೆ ಪೇರ್ಲ ಒಂಜಿಗಿಂಡೆ ನೀರ್ಲ ನಿಖಿಲ ಪೂರ ಇದೀರು ಮಲ್ತೊಂದು ಬೈದ ನನ್ನ ಚಿತ್ರನ ಕಟ್ಲೆ ಅಪಕಂಡ ಈ ಪೇರ್ನ ಸಂತೋಷ ಮಲ್ತ ಸ್ವೀಕಾರ ಮಲ್ತೊನೆ ನಿಖಿಲ್ನ ಧರ್ಮ ಚಾವಡಿಲ್ಲ ಪೇರು ಉರ್ಕರ್ಲೆಕನೆ ಉರ್ಕರ್ಪದು ನೀರು ಹೆಚ್ಚಲೆಕನೆ ಹೆಚ್ಚಪ್ಪದು ಅನ್ನದ ಕೋಟೆಗಳ ಅಮೃತದ ಪಡಿಕಲ ತತ್ತಾರ ಬರಲೆಕ ಸತ್ಯ ಪಂಜುರ್ಲಿ ಸದಾ ಪುರ್ತುಡು ಕಾತೊಂದುಲ್ಲಿಗೆ ಬಂದ್ಪಾಗ ಪೇರು ಬೆಳಕೊನೆ ಸೂತ್ರ ಮುಂಡಾಸು ಕೋಟೆ ಮುಟ್ಟ ಬಾರಿ ಮಲ್ಲ ಸಂಚಾಲತ್ತನ್ನು ಎಂಚ ಕೈಟಿ ಎಣ್ಣ ಕೈಟಿ ಎಂಕಲ ಕೈಟಿ ಮಲ್ಪವೇನ ಪಂಜುರ್ಲಿ ಇಂದು ಇನಿ ಸಾಧಾರಣ ಉಲ್ಲಾಸವನ್ನು ಕೊಡ್ತೆ ಆಯಾಸೋನಿ ಯಾನಿಗೆ ತೊಂದೆ ಆಯಾಸೋನಿ ಯಾನಿಗೆ ತೊಂದೆ ಇತ್ತೆ ಸಾಧಾರಣ ಮುಂಡಾಸ್ ಕಟ್ಟಿ ನಡೆದ ಬೊಕ್ಕ ಒಂಜಿ ಮದಿಮಯನ ಬರುದು ಒಂಜಿ ಯೌವನ ಬತ್ತಿಲೆ ಕಾಂಡು ಯೌವನ ಬತ್ತಿಲೆ ಕಾಂಡು ಯೌವನನು ಕೊರ್ತಿನ ಯಾನೆ ಯೌವನನು ಕೊರ್ಪಿನ ಯಾನೆ ಸುಖನು ಕೊರ್ಪಿನ ಕೋಡೆ ಮುಟ್ಟ ಆಪುಜಿಂದ ಬನ್ಪುನ ಅಂಚತ್ರ ಲೆಕ್ಕಾಚಾರತ್ತನು ಗಿನಿ ನಿಕಲ್ನ ಕೈಟು ಯೋಗತ್ತನು ಎಂಕ್ ಭಾಗ್ಯತ್ತನು ಅತೆ ಬಾರಿ ಮಲ್ಲ ಸಂಚಾಲತ್ತನು ಎನ್ನ ಜೀವಮಾನುಡು ಎಂಕ್ ಪಂಜುರ್ಲಿನ ಚಾಕಿರಿ ಮಲ್ಪೋಡು ಸತ್ಯೋಲ್ನ ಬೊರ್ಲುನು ತೂಡು ಅಕಲೆ ಗೊಂಜಿಕೊಂಡೆ ಎನ್ನ ಕೈಟು ಪೇರು ಕೊರಡು ಪನ್ಪುನ ಚಿತ್ರ ಮಾಮಲ್ಲ ಚಿಂತೆಲತ್ತನು ಮಾಮಲ್ಲ ಭಯಲತ್ತನು ಇನಿತಾತಿನಕು ಆ ಯೌವನನು ಸಂತೋಷನು ಆ ಬಲಾಬಲಿಕೆಯನ್ನು ಮಾತ ಕೊಡ್ತ ದೇವರಡಕ್ಕೆ ಎಂದು ನಿಖಿಲ್ನ ಪೊರ್ಲುನು ಯಾನು ತುಯ್ಯ ಎನ್ನ ಪೊರ್ಲುನು ನಿಖುಲು ತುಯ್ಯಾರು ಕಣ್ಣದ ಪಾಪುನೇ ಕಲೆ ಒಂದು ಬತ್ತಲೆ ಕಾಂಡು ಭಯ ಬೊರ್ಚಿ ಸಂಚಾಲ ಬೊರ್ಚಿ ಯಾನು ಕೊರ್ಪುನ ಚಿತ್ರ ಸೂತ್ರದ ಗಂಧ ಸೂತ್ರೋಗೆ ಬೇಲಿ ಆದಿತ್ತೊಂದು ಮಳೆ ಆದ ಬರ್ಪುನ ಚಿತ್ರ ಕಷ್ಟತ್ತಂಡ ಮೈಂದಾದ ತೆಲಿಪಾದು ಕೊಡ್ದು
ಕಣ್ಣಿಗೆ ಬರ್ಪು ನಕ್ಷತ್ರ ಕಷ್ಟ ಹತ್ತಂಡ ಕಣ್ಣದ ಅರಟೆ ಪೋಪಾದು ಕೊಡ್ದು ಕಷ್ಟ ಅಂದ ಪನ್ಪು ನಕ್ಷತ್ರ ಲೆಕ್ಕಾಚಾರ ಬರ್ಪು ನಕ್ಷತ್ರ ಬಿಡ್ತುಡು ಸ್ವಾಮಿ ಪಂಜುರ್ಲಿ ಪಂಡದು ಒಂಜಿಲೆತ್ತರಡ ಮೂಜಿ ಹೋಕೊಂದು ಬರ್ತದೆ ಅಪ್ಪೆನ ಬೆರಿಯೆ ಬಾಲೆ ಬತ್ತಲೆಕ ಸೂಜಿದ ಬೆರಿಯೆ ನೂಲು ಬತ್ತಲೆಕ ಪೆರಡದ ಬೆರಿಯೆ ಕಿನ್ನಿ ಬತ್ತಲೆಕ ಪೆತ್ತದ ಬೆರಿಯೆ ಕಂಜಿ ಬತ್ತಲೆಕ ನಿಖಲ್ನ ಬೆರಿಯೆ ಮಾಯೆ ಅನ್ಬತ್ತೊಂದು ಮಲೆ ಆದ ಬರ್ಪುನ ಕಷ್ಟತ್ತನ ದೂರಸಾರಿ ಮಲ್ಪಾದು ಕೊಡ್ದು ಗೆಂಡದ ಬಡ್ಸಪುರು ನುಂದಿತ್ತನ ಅಂಡಲ್ಲ ಕರ್ಬದ ಕೊಡೆ ಆದಿತ್ತಂದು ಸೂತ್ರಗೆ ಬೇಲಿ ಆದ ಪಂಜುರ್ಲಿ ಸತ್ಯ ಪಂಜುರ್ಲಿ ಉಂತೆಗೆ ಅವನ್ಪಾದು ಕೊಡ ಜೀವಾದಿವ ಮಧ್ಯಸ್ಥರ ನಂಬಿನ ಚಿತ್ರ ಕುಲಾಕೋಟಿ ಕುಟುಂಬ ಸಮಸ್ತ ಸರ್ವೆಲ್ಲ ಅಂದೆ ಈ ಕಾಲದ ಬಲಸಾಂಚಿತ್ರ ಆವರ ಪಂಚಾಮೃತವನ್ನು ಕಣ್ಣಾರ ತೂದು ಗಾಳಿಯಾರ ಬೋದು ಯಾನೆಂಚ ಸಂಪಾಪನ ಅವೇ ಪ್ರಕಾರವಾದ ಇಡೀ ಕುಲಕೋಟಿ ಕುಟುಂಬ ಸಂಪುದಂ ಕೊಟ್ಟಂತ ದೇವಿರ್ಲ ಮಾಯಲ ಕಾತೊಂದು ಅವರ ಪಂಚಾಮೃತವನ್ನು ಸಂತೋಷ ಮಲ್ತ ಸ್ವೀಕಾರ ಮಲ್ತ ಓ ಅವಡಿ ನಂಬಿ ಸಂಸಾರ ಮಧ್ಯಸ್ಥರ ಇಡೀಯನ್ನು ನಂಬಿ ನಂಚಿತ್ರ ಕುಲಾಕೋಟಿ ಕುಟುಂಬ ಸಮಸ್ತ ಸರ್ವೇಲ್ಲ ಅಂದೆ ವೇಲೆ ನವೇಲೆ ಮಲ್ಪಂದೆ ಪೂರಕ್ಕೊಂದು ಅಪರ ಮಲ್ಪಂದೆ ಅಪರಕ್ಕೊಂದು ಪೂರ ಮಲ್ಪಂದೆ ನಿಖಿಲೇನ ಅದ್ಲ ದನಿಪ ಒಂದೆ ಮಾಯೋರ್ದು ತಾನ ಅದ್ಲ ದನಿ ಒಂದೆ ಆಯ್ನಿ ಕಡಿಮೆ ಆವರ ಮಸ್ತುಂಡು ಕಾಲದ ಕಟ್ಟು ವರ್ಷದ ಮೆಚ್ಚಿರಿ ಇಡೀ ಸಂಸಾರದ ಕಲ ಕೈಟು ನಿಖಲ್ನ ಕೈಟು ಪೊರ್ಲು ಪೋಲಿಗೆಡೆ ಈ ಧರ್ಮ ಚಾವಡ್ಡೆ ಮಲ್ಪಾದ ನಿಖಲು ಒಲ್ಪನೆ ಪುಲೆ ಎಂಚನೆ ಪುಲೆ ಕಷ್ಟದ ಪುಡ್ತುಡು ಸ್ವಾಮಿ ಪಂಜುರ್ಲಿ ಪಣದು ಒಂಜಿಲೆತ್ತರಡ ಮೂಜಿ ಹೋಗೊಂದು ಬರ್ತದೆ ಇಷ್ಟಾರ್ಥದ ಸಾಧಿನಿ ದೇವಿರ್ಲ ಮಾಯಲ ಈ ಪುಣ್ಯತ್ತನ ನಕ್ಷತ್ರ ಮನ್ನಡೆ ನಿಖಲಿಗೆ ರಾಜ್ಯ ಮಗನಿಗೆ ಒದಗಾದ ಗುರಿಯರಿಗೆ ಒಂದು ಪೂಪಾರ್ದು ಪುರಗಟ್ಟಾಪೆ ಗಿಂಡೆ ಗರಿಪಾಡು ನೋಡ್ಸೇವೆ
ಸರಿ ಯಾವ ಯಾವ Thank you.